ಬಂಗಾರದ ಉರೆ ಪೌರಾಣಿಕ ತುಳು ಯಕ್ಷಗಾನ. ಭಾಗವತರು ಶ್ರೀ ಪೊಲ್ಯ ಲಕ್ಷ್ಮೀನಾರಾಯಣ ಶೆಟ್ಟಿ. ಮದ್ದಳೆ ಮತ್ತು ಚೆಂಡೆ ಕಲಾವಿದರು ಯಾರೆಂದು ತಿಳಿದಿಲ್ಲ. ಮುಮ್ಮೇಳದಲ್ಲಿ ರಾವಣನಾಗಿ ಡಾಕ್ಟರ್ ಶೇಣಿ ಗೋಪಾಲಕೃಷ್ಣ ಭಟ್ಟ. ಮಂಡೋದರಿ ಕಲಾವಿದರು ಯಾರೆಂದು ತಿಳಿದಿಲ್ಲ. ಮಾರೀಚ ಶ್ರೀ ಸೂರಿಕುಮೇರಿ ಗೋವಿಂದ ಭಟ್ಟ. ಸೀತೆ ಡಾಕ್ಟರ್ ಕೋಳೂರು ರಾಮಚಂದ್ರ ರಾವ್. ಶ್ರೀರಾಮ ಶ್ರೀ ಕುಂಬ್ಳೆ ಸುಂದರ್ ರಾವ್. ಲಕ್ಷ್ಮಣ ಶ್ರೀ ಭಾಸ್ಕರ ರೈ ಕುಕ್ಕುವಳ್ಳಿ. ಕಪಟ ಸನ್ಯಾಸಿ ದಿವಂಗತ ಗೋಪಾಲಕೃಷ್ಣ ಜೋಶಿ ವಿಟ್ಲ. ಪ್ರಾಯಶಃ 25 ವರ್ಷ ಅಥವಾ ಅದಕ್ಕೂ ಹಿಂದೆ ಈ ಬಂಗಾರದ ಉರೆ ತುಳು ಯಕ್ಷಗಾನ ಧ್ವನಿ ಸುರುಳಿ ಮಾರುಕಟ್ಟೆಯಲ್ಲಿ ಲಭ್ಯವಿತ್ತು. ಅದನ್ನು ಬಹು ಜೋಪಾನವಾಗಿ ಕಾಯ್ದಿಟ್ಟುಕೊಂಡಿದ್ದೆ ನಾನು, ಅಂದರೆ ಕಟೀಲು ಸಿತ್ಲ ರಂಗನಾಥರಾವ್. ಅದನ್ನು ನನ್ನ ಮಿತ್ರರಾದಂತಹ ಶ್ರೀ ರಾಜಕುಮಾರ್ ಪೈವಳಿಕೆ, ಬೆಂಗಳೂರು ಅವರಲ್ಲಿ ವಿನಂತಿಸಿ MP3ಗೆ ಪರಿವರ್ತಿಸಿ ಆಗಿತ್ತು. ಅದನ್ನು ವಿಡಿಯೋಗೆ ಪರಿವರ್ತಿಸಿ ಮತ್ತು ಆಡಿಯೋವನ್ನೂ ಕೂಡ ಯಕ್ಷಗಾನ ಕಲಾಭಿಮಾನಿಗಳೊಂದಿಗೆ ಹಂಚಿಕೊಳ್ಳುತ್ತಿದ್ದೇನೆ. ಅತ್ಯಂತ ಸೊಗಸಾಗಿ, ಅತ್ಯಂತ ಭಾವಪೂರ್ಣವಾಗಿ ಇರುವಂತಹ ಒಂದು ಅತಿ ವಿರಳವಾದಂತಹ ಒಂದು ಯಕ್ಷಗಾನ ತಾಳಮದ್ದಳೆಯ ಧ್ವನಿ ಸುರುಳಿ ಇದಾಗಿದೆ. ಕೇವಲ 55 ನಿಮಿಷಗಳ ಒಂದು ತಾಳಮದ್ದಳೆ ಇದು. ದಯವಿಟ್ಟು ಕೇಳಿ. ಕಲಾಭಿಮಾನಿಗಳು ಎಲ್ಲರೂ ಕೂಡ ತುಳು ಯಕ್ಷಗಾನವನ್ನು ಆಸ್ವಾದಿಸಿ ಆನಂದ ತುಂದಿಲರಾಗಿ. ನಮಸ್ಕಾರ. ಕಟೀಲು ಸಿತ್ಲ ರಂಗನಾಥರಾವ್. ಕಾಪುಲ ಗಣನಾಥ. ಕಾಪುಲ ಗಣನಾಥ, ಭಕ್ತರಿಗೆ ಪುರದಯದೀಶ, ಭಕ್ತರಿಗೆ ಪುರದಯದೀಶ. ಕೋಪಡು ಚಂದ್ರಗಿ ಚಾಪನು ಕೊರಿಯೇ, ಕೋಪಡು ಚಂದ್ರಗಿ ಚಾಪನು ಕೊರಿಯೇ, ಪಾಪರ ಜೀವಿಗೆ ಮಾತಿನ ಬಂದ. ಕೋಪಡು ಚಂದ್ರಗಿ ಚಾಪನು ಕೊರಿಯೇ, ಪಾಪರ ಜೀವನ ಮಾತಿನ ಬಂದ. ಕೋಪಡು ಚಂದ್ರಗಿ ಚಾಪನು ಕೊರಿಯೇ, ಪಾಪದ ಜೀವಿಗೆ ಮಾಪಿನ ಮಲ್ಪುಲ. ಕೋಪಡು ಚಂದ್ರಗಿ ಚಾಪನು ಕೊರಿಯೇ, ಪಾಪದ ಜೀವಿಗೆ ಮಾಪಿನ ಬಂದ. ಕಾಪುಲ ಗಣನಾಥ. கடப்புடுத்து மீது உண்டோந்து பத்து மஞ்சடுக்குள்ளு புடதி மாண்டோதரின்னு லெத்து புடரி மாண்டோதரின்னு லெத்து ಗಿಟ್ಟಕುಳ್ಳ ಒಂದು ತಿಳಿದು ಪಲ್ಪೆ ಬುಡೆದಿಡಲ கொண்ட பற்றி தெரிந்தது படுது. ஆ ஆ. ರಾವಣೋ ಲೋಕ ರಾವಣ ಏರುವಂತಿನೆಂದು ನಮ್ಮ ಅಂತ ಒಂದು ಅರ್ಥ ಒಂದು ಗಿರ್ವಾಣೆ ಮಂಡ ದೇವತೆಗಳು ಆಕಳ ಭಾಷೆಂದು ರಾವಣೋ ಲೋಕ ರಾವಣ. ರಾವಣೆ ಬಂಡ ಏರು ఆయన ಪುದರ್ ಗಂಡ ಲೋಕೊಡಿದ್ದನ ಒಟ್ಟಿಗೂ ಬುಲ್ಪೊಡು ಬಂದಾಯ್ತಾ ಇರ್ತಾರೆ. ಇತ್ತ ಒಟ್ರಾಸಿ ಬಡಕ ಹಿಡಿದು ಬರ್ತನ ದಶರಥನ ಮಗೆ ಇಂದೊಂಜಿ ತಿದ್ದುವಡಿ ಮಲ್ಪಿನ ಬಿದಾಡಿ ಎಂದ ಅಣ್ಣತ್ತ ಎನ್ನ ತಂಗಡಿ, ಎನ್ನ ತಂಗಡಿ ಬಂಡ ಏರು ಎನ್ನಾತಿ ಏರು ಜಲ್ ಅಣ್ಣ ರಾಮಾಡ್ದಲ್ಲ ಹೇಳಿಯನ ಹಾಯ ಮೆಗ್ಗಿಡ ಬಂಡೆಗೆ ನಮ ಅಳೆ ಕೆಬಿ ಮೀರೆ ಬೊಕ್ಕ ಓವು ಮಾತ ತಿಕ್ಕೊಂಡು ಒಟ್ಟುಕು ಉಂಡ ಹೊಟ್ಟೆ ಮುಟ್ಟ ಉಂಡ ಉಂಡ ಇತ ನಮ್ಮ ಭಾಷೆದ ಬಂದ್ಬುಂಡ ವಿಶ್ವ ಸುಬ್ರಹ್ಮಣ ಬಗ್ಗೆ ನಾಲು ಮೋನೆಡು ನಾಲು ವೇದನು ಹೊರನೆ ಬಂದ್ವೆ. ಆಜಿ ಶಾಸ್ತ್ರನು ಬೊಕ್ಕರಿನ ಆಜಿ ಮೋನೆಡು ಬಾಕಿ ತನಕಲೆ ತಿಳಿಪಾವೆ. ಇಂಬಿಯ ಪುಟ್ಟುದು ಮೂಜಿ ಸಂಕ್ರಾಂತಿ ಕರಿತಿಜಿಗೆ ಯಾನ ಸತ್ಯಾನ್ ಬಂದೆ ನಮ್ಮ ಮಕ್ಕಳತ್ತ ನಿಕ್ಲಕ್ಕೆ ನೋಡು ಆ ಒಂಜಿ ಪೊರುಂಕು ನಮ್ಮ ಮಿತ್ತು ಕೈ ಮಲ್ತೆ ಬಂಡ ಕರ್ತದಾದ ಒಂದು ಒಂಜಿ. ಅಂಡ ಕ್ಯಾಂಡೆ ಮೊಳೆಡ್ಲ ಅಂದಯ ನಿಕ್ಕದಾನೆ ತಿಂದ ನಾವು ಕರಾವುಜ ಅವಳು ದಂಡಕಾರಣ್ಯಡು ಸಾವಕಾಶ ಹೊಡಿತ ಈ ದೇಹ ಬೋಧ ಸಹಿತ ಆಯನ ಎದುರಿಗೆ ಅದಕ ಬಂಡ ಅಣ್ಣ ಯಾನು ಏನಂಕಾತರ ಪೋತೇನೆ ಅತ್ತು ಬೊಕ್ಕ ಏರೆಗಾತರ ನಿಕ್ಕು ಎಂಕೆಂಚಿನದೆ ರಾಮಗೊರ್ತಿ ಬುಡೆದಿಯುಳ್ಳಾಳು ಅಣ್ಣ ಎಂಕ ಮೈ ಮರಲುಂಡು ಎಲ ಎಲ ಒಂಜಿ ಪೊಣ್ಣನು ತೂತು ಒಂಜಿ ಪೊಣ್ಣಗ ಮೈ ಮರಲುಂಡು ಬಂಡ ಕರ್ತದ ಅದು ಅವು ಎಂಚಿನ ಯಾನಿಕ್ ಅತ್ತಣ್ಣ ಸೀತೆ ಯಾನೊಂಜಲ ಕೇಣ ಯಾನು ತೂ ಅಂತ ನಾವು ಈ ಸ್ತ್ರೀ ಸೌಂದರ್ಯ ಒಂಜಿ ಪ್ರಪಂಚಡು ಬಾಕಿ ಉಂಡ ಉಂಡು ಬಂಡಾಳ ಅಪ್ಪ ಎಂಚ ಉಂಡು ಬನ್ ಬಂಡಾಳಿಯೇ ಛೆ ತಿರ್ತಿಡ್ದು ಮಿತ್ತು ಮುಟ್ಟ ಮಿತ್ತಿಡ್ದು ತಿರ್ತು ಮುಟ್ಟ ಅಕೇರಿ ಕೊಂಚ ಪಾತ್ರೆ ಬಂಡಾಳು ಯಾರು ತೂತಿ ನಾವು ತೂಯಿಲ ಕದ ಬಂಡೆ ಬಾಕಿ ನಾವು ಎಂಕ ಬುಡಿಯಾಳ ಅರ್ಥ ಮಾಡ್ಕ ಏತಣ್ಣ ಅನ್ನ ತಂಗಡಿ ಅಂತ ಆತಿ ಕೇಣ್ಣೆನೆ ಕೇಣ್ಣೆ ಅಲೆ ರಾವಣ ಬತ್ತನ ಬೀಸಲು ಒಂಜಿ ಕೋಡಿಡು ಬೊಕ್ಕೊಂಜಿ ಕೋಡಿಡು ನೀ ಮೈ ಮರಲಿ ಪ್ರಾಯಾಂಡ ಎಂಕ್ ಅಣ್ಣ ನಾವು ಅಂಚಿನ ಒಂಜಿ ವರೆಯಿಂಡದೆ ನಮ್ಮ ಬದುಕಡು ಅಂಚ ಅದಾಳಡ ಬೇಡ ಓ ಉಳಾಯ್ಬೋ ಸಾವಕಾಸಡ ಮೀಲ ರಡ್ಡು ಉಣು ಬೊಕ್ಕಾಯ್ಕ ಮಾತ ಮರೆತು ಮಲ್ತೊಂದು ನಾನ ಬಿದಾಯ ಪತ್ರೊಡ್ಚಿ ಎಂದ ಪಂಡದು ಬೊಕ್ಕ ಯಾಳ ಪಾಯ ಮೀಯೆ ವನಸ ಮಲ್ತೆ ಇತ್ತೆ ಬತ್ತದು ಎನ್ನ ಅಂತ ಪುರೋಡು ಅಲೆ ಈ ಮಂಚೊಡು ಕುಳ್ಳಿಯ ಬೇಗ ಕುಳ್ಳಿಯ ಬೇತದಾಳ ತಪ್ಪ ಎಂಕ ಭಾರಿ ಮುಟ್ಟದಾಳು ವರ್ತಿ ಉಳ್ಳಲ್ದೆ ಅದು ಬುಡದಿ ಮಾತ್ರ ಅತ್ತೇನ ಜೋಕ್ಲೆ ಅಪ್ಪೇಲ ಇದೇ ನಾನು ಸೀತನ ಕಣ್ಣರ್ಪೆ ಮಾಡ್ಬಿಡ ತೀರ್ಮಾನನೆ ಕಣದ ನಮ್ಮಳೇನು ದೂರ ಮಲ್ಪೊಲ್ಯ ಅಪ್ಪ ಮಲೆಂಕ ಮುಟ್ಟನೆ ಮಳ ಮುಟ್ಟಡು ಪಡ್ ಆಳಗ ಒತ್ತುದು ಅಲ್ಲಪ್ಪ ಐನ ಎಂಚ ತೂಪಾವನು ತೂಪಾವನು ಎಂಚ ಅಭಿನ ಪಂಡದ ತೂಪಾವನೆ ಆತು ಮತ್ತದೇ ತೂಪಾವನು ಅಣ್ಣಯ್ಯ ಓಹೋ ಓ ಓ ಮಂಡೋದರಿ ಸ್ವಾಮಿ ಇಂಚಿ ಬಲ್ಲ ಬತ್ತೆ ಈ ಬತ್ತೆ ನಿಂಗೆ ಗೊತ್ತಾವನು ಇಂಚಿ ಬಲ್ಲ ದಾದಾ ನನ್ನ ಮುಟ್ಟಗೊಳ್ಳು ಕುಲ್ಯೆ ಹಾ ಮುಟ್ಟ ದೇಗಗೊಳ್ಳೋಡು ಗೊತ್ತಾಯಿಜಿ ಈ ಯಾಪಲೆಂಕ ಮುಟ್ಟನೆ ಅಂದು ಯಾನ ಕೈಲಾಸ ವಾಡು ಸ್ವರ್ಗ ವಾಡು ನಿಕ್ಕ ಯಾನು ಮುಟ್ಟ ಅಂದು ಎಂಕ ಈ ಮುಟ್ಟ ಅಂದು ಇಂದು ಯಾಪಗಲ ದೂರ ದೂರ ಆಯನ ಸಾಧ್ಯ ಇಜ್ಜಿ ಎನ್ನ ಸೌಭಾಗ್ಯವು ಆ? ಇಂದ ಸಾವಕಾಸಡು ಉಂಡುದು ಬತ್ತದು ಕುಲ್ಲುದು ಆ ಎಡ್ಡ ತಾಂಬೂಲ ಚರವಣ ಮಿನಿ ಮಲ್ತದು ಹ್ಮ್ ಸಾವಕಾಸಡು ಪಾಚರು ಅಂಡ ಅಂದು. ವಿಷಯ ಉಂಡುದು ಅಂದು ಎಲ್ಲಿಯ ಬಜಿಯಲ್ಲಿ ಬಜಿಯಲ್ಲಿ ವಿಷಯ ಪಾಪೇರ್ನ ನರಮಾನಿ ಮಲ್ಲತ್ತೆ ಅವೇ ಕೆಲವು ಸರ್ತಿ ಎಂಕ ಮಂಡೆ ವೆಚ್ಚಾಪುಣ ಅಂಚನೆ ತಾನೆ ಈ ಮಲ್ಲ ಒಂಜಿ ಎಳ್ಳೆ ಕೆಲಸಕ್ಕೂ ಕೈ ಪಾಡಣ ಆ ಕೆಲಸನೇ ಮಲ್ಲೆ ಆಪುಣು ಅಂದಂದು ಗೊತ್ತಾನ ಓ. ಅವಲ ಒಂಜಿ ಎಳ್ಳೆ ವಿಷಯಕ್ಕೆ ಬಾಡದು ರಡ್ಡು ಮಲ್ಲಾಕುಡು ಹ್ಮ್ ತಾಂಟೋಟೇರನ್ನ ಅಂಡ ಆ ಬೊಕ್ಕ ಏರು ತೀರ ಬರ್ಪುನ ಬಣದ ಇತ್ಯರ್ಥ ಇಜ್ಜಿ ಅವಂದು ಅಂಚಿನೊಂಜಿ ಸಂದರ್ಭ ಬರ್ತಂಡು ಮಾರಾಯ್ತಿ ಮುಂದೆ ಇರು ಪಂಡಿನೇನು ಮಾತ್ರ ಯಾನಕೇನೆ ತಾಂಟುನ ವಿಷಯನೇ ಇಜ್ಜಿ ಮುಲ್ಲು. ಕೇನು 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 ಬನ್ಲೆ ಜನಕ ಮಗಳಿಗೆ ಸೀತೆ ಪಂಪುಣಾಳಿಗೆ ಮಂತಕ್ಕೆ ಆ ಜನಕ ಮಗಳಿಗೆ ಸೀತೆ ಪಂಪುಣಾಳಿಗೆ ರಾಮಿ ಪನುಪುಣಯ ಬುಡಿದಿಯ ಮುಡುಗೆ பொழுது படு பொருள் தாளிக போது ஆளவு பொண்டு பொருள் தாளிக பொண்டு விடு பொருள் தாளிக போது ஆளு நெங்கினி கொண்டரொடு கொண்ட துண்ட ಜನಕ ಮಗಳಿಗೆ ಸೀತೆ ಪಂಪುಣಾಳಿಗೆ ಆ ಮಂಡೋದರಿ ದೇವರೇ ಮಾಂತ ಸುದ್ದಿನು ಪಂಡ ಆಂಡ ಹ್ಮ್ ಕೆಲವು ಸರ್ತಿ ತೆರಿನಾಕ್ಲು ಪನ್ಪೇರು ಹ್ಮ್ ಸುದ್ದಿನ ಆತ್ ಬೇಕ ನಂಬ್ಯಾರ ಬಲ್ಲಿ ಬಣ್ಣ ಆಲೋಚನೆ ಮಲ್ಪಡಾಪುಂಡು ಅಂಡ ಒಂಜುಂಡು ಹ್ಮ್ ಈ ಸುದ್ದಿ ಏರು ಬಂತಿನಿಗೆ ಏರು ಐಟುಂಡು ಅಂದಂದು ಗುಟ್ಟು ಇತ್ತೆ ಆ. ಈ ಪನ್ನಂಡ ಹ್ಮ್ ಎನ್ ನಂಬೋಡ ಬಿಡ್ತು ಗೆ ಅಂಡಲ ಇಟ್ಟು ದಾದನ ಇಪ್ಪೊಡು ಉಂದಿ ವಚ್ಚ ಮಲ್ಪೊಡು ಸೂರ್ಪನಕ್ಕಿ ಪಂಡಾಳಿಯ ಓ ಇರೆ ತಂಗಡಿ ಅಂದಪ್ಪ ದಾನಿಗೆ ಆಲ ಅವಳು ಇತ್ತಾಳತ್ತ ಅಂದು ಕರದೂಷಣ ಕಾಯ್ತಾಳ ಹ್ಮ್ ಅಲ್ಲ ಮುರಾನಿ ಮುರಾನಿ ಏರೋರ್ ಅಡಿ ಜನ ಬತ್ತರಿಗೆ ಬಡಕಾಯಿ ನಾಪುಳು ಏರು ಓಡೆಗೆ ಏರೋರಿಗೆ ದಶರಥ ನಿತ್ತೆಗೆ ಅವಳು ದಶರಥೆ ಅಂದು ಹಾ ತೂಲ ಒಂಜಿ ದೇಬೇರು ಒಂಜಿ ಅರ್ಕಟ್ಟೆ ಬಾಡ್ಲಿ ದಾನೆ ಸ್ವಾಮಿ ಮೂಲೊರಿಯ ದಶಮುಖೇಯಾನು ಅಂದಂದು ಅವಳೊರಿಗೆ ದಶರಥೆ ಆಯೆ ಹಾ ಪುದರದ ಸಂಬಂಧ ಉದರದ ಸಂಬಂಧ ಅಂದು ವಾಭರಣಿ ಕೃತಿಗೆ ದಾಮನಂತ ನ್ಯಾಯ ಎಂಚಿನ ಹೋಮ ಮಲ್ತೆನ ಎಂಚಿನ ಸಂತಾನ ಪಡೆಯನ ಮನ್ ದಾಯ ಆತ್ಮಹತ್ಯೆ ಯೋಚನೆ ಆಗ ಮಲ್ಲ ಮಗೆಗೆ ರಾಮೇ ಬಣ್ಣ ರಾಮಿ ರಾಮಿ. ಹಾ ಬೊಕ್ಕಂಜಿ ಮಗೆಗೆ ಲಕ್ಷ್ಮಣೆ ಅವನ ಲಕ್ಷ್ಮಣಿ ಹೇಗೆ ಬಡದ ಬಣ್ಣ ಹೆಂಗ್ ಗೊತ್ತು ಜಿ ಈ ರಡ್ಡು ಜನ ಜವನಿರಲ್ಲ ಕಾಡಿಗೆ ಬಿದ್ದಾಡಿಯರಿ ಕಾಡುಗ ಆ ಬರ್ತುಡು ಸೀತೆ ಬಣ್ಣ ರಾಮನ ಬುಡದಿಲ್ಲ ಬತ್ತಲಿಗೆ ಓಹೋ ಬತ್ತದ ಪಂಚಾವಟಿಟ್ಟು ಬೂಡಾರ ಮಲ್ತದ್ದು ಕುಳ್ದೇರಿ ಮೂಜಿ ಜನಲ ಈತ ಕತೆ ಸೂರ್ಪನಕ್ಕೆ ತೂಯ ಮುಕ್ಲೇನಾ ಆ ಮುಕ್ಕಲೇನತ್ತು ಹಾ ಎನ್ನ ತಂಗಡಿ ಆಗ್ಲಿಂದ ಆಯ್ತು ಬಲ್ ಹೌದಾದ ಪೊಣ್ಣನು ತೂಯ ಪೊಣ್ಣನು ತೀಯಲು ಅವು ಯಾಪಲ ಅಂಚೆನಂತ ಎಂಚ ಅನ್ಮಂಡ ಹಾ ಒಂಜಿ ಗಾದೆ ಉಂಟು ಎಂಚ ಸ್ವಭಾವ ಸ್ತ್ರೀ ಸ್ವಭಾವ ಆಕರ್ಷಣೆ ಹಾ ಹಾ ತೂಯ ಹೊರ್ಲಿತ್ತನೆ ತೂಪುನ ತೂಯ ತೂಯಾಲು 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 ಮೆಚ್ಚಿಯಾಲು ಆಹಾ ಎಡ್ಡೆ ಗುಣ ಅನ್ನಪ್ಪ ಸಾಧಾರಣ ಪೊಂಜನಕ್ಲೆ ಎಂಚ ಅನ್ಮಂಡ ಕನ್ನಡದ ಪೊರ್ಲದ ಪೊಣ್ಣನ ತೂಂಡ ಒಂತೆ ಕಿಚ್ಚು ಒಂತೆ ಬೆಂಗ್ ಒಂತೆ ಪುರಿಗಟ್ಟು ಅರ್ಗಂಟು ಮಂತ ಬರ್ಕೊಂಡು ಅಂದು ಅಳೆಗ ಬೈ ಐಟ್ಲ ಮೂಲ ಮೆಚ್ಚಲು ಒಂದಾಗ ಎಡ್ಡೆ ವಿಷಯ ನೀವು ಹನುಮಾನತ್ತ ಕೋಡೆ ಮುಟ್ಟಲಾಳಿ ಅನ್ನೊಂದುತ್ತಿನ ಆಳೆ ಬರಲು ಅದು ಎನ್ನಡಲ ಪಂಡೊಂದಿತ್ತಲ್ಲ ಅಂಚ ಪೋಯಲಗೆ ಹೋದು ಆಳೆನು ಮೆಲ್ಲ ಪಾತ್ರ ಪಾಯಲ್ಗೆ ಅಲ್ಲಿನ ಉದ್ದೇಶದಾದ ಗೊತ್ತಣ್ಣ ಸಿಂಚಿನ ನಿನ್ನ ಈ ಸೂರ್ಪಣಕೆನ ಅಂದಾಗಿ ಎಂಕ ಕೂಡ ಮದುವೆ ಮಲ್ಪೋಡು ಮನದು ವಾ ಒಂಜಿ ಮರ್ಲದು ನಿಜನೇ ಇಂದು ಅಂಚ ಹಳೆದು ಮದುವೆ ಆತನ ಅಂಡೆ ಆಂಡಲ ಮಲ್ಲತ್ತು ನಮ್ಮ ಜಾತಿ ಕಟ್ಟು ಪ್ರಕಾರ ಅಂಚಮಿನ ಯಾವುದಲ್ಲ ಇಜ್ಜಿ ನಂಗೆ ಶಾಸ್ತ್ರ ವಿಧಿ ನಿಷೇಧ ಮಿನ ದಾಲಜ್ಜಿದೆ ಮಲ್ತಡಲ ಮಲ್ಪೊಲಿ ಅವು ಮಾತ್ರ ಅತ್ತು ಅಂಚಾದು ಸೀತೆನ್ ಎಂಕಾವು ಬಣ್ಣದು ಎಣ್ಣದು ಎನ್ನದು ಮೆಲ್ಲ ಪೋದು ಪಾತೇರು ಪಾಯಳಿಗೆ ಪಾತೆರಡು ಆವಂದು ಇಪ್ಪನಾಗ ಒಂದಾಳೆ ಮೇಲಿಗೆ ಕೈ ಬಾಡಿಯಾಳ ಎಂಕಿನ ಅಂದ ಆ ಪೊರ್ತುಡು ಬರ್ತದು ರಾಮೇನ ಲಕ್ಷ್ಮಣೇನ ಈ ತೂತಾನೆ ಸುರ್ಪಣಕ್ಕೆ ರಮಣೆ ಇಜ್ಜಿ ಮೂಕಜ್ಜಿ ಮೂಕಲಜ್ಜಿ ರಟ್ಟು ಕೆಬಿಲಜ್ಜಿಯ ಅಂದೇ ಗೊತ್ತಾಂಡ ಓ ಕೃಷ್ಣಗೆ ಬಂಡೆ ರಾಮನ ಮೂಕು ಕೊಯ್ತು ನಿನ್ನ ಮೂಕಕ್ಕೆ ಬರ್ತಾವೆ ಮಗ ಹಾ ಲಕ್ಷ್ಮಣನ ಕೆಬಿ ಮುರಿದು ನಿನ್ನ ಕೆಬಿಗೆ ಬರ್ತಾವೆ ಹಾ ಹಾ ಅಣ್ಣನ್ ಕೆಂಜನೊಂಡೈಟ್ ಅದಕ್ಕೆ ಇಂದು ನಮ್ಮ ಗುಟ್ಟು ಅಂದಂದು ಇದು ಪಿಸಿರಡು ಪಂಡಾರ ಅತ್ತತ್ತು ಪಂಡಿತ ಆತ ಮಲ್ತನ ಈ ಬೇರೊಡೆ ಎಂಕೆಂಜಿನೊಂಡು ಲಾಭ ಬೇರಡು ಲಾಭ ಇಜ್ಜಿ ಒಂದು ರಾಜಕೀಯ ವ್ಯಾಪಾರ ಆದಿಪ್ಪು ಆಪಗ ಒಂಜಿ ಕಲ್ಲು ದಕ್ಕದು ತಿಕ್ಕೊಂಡ ರಡ್ಡು ಬರ್ದು ತಿಕ್ಕಾಡು ಓ ಸೀತೆ ಭಾರಿ ಪೊರ್ಲುಲ್ಲ ಓಹೋ ಭಾರಿ ಪೊರ್ಲದಲ್ಲಿಗೆ ಹಾ ಅಂಚಾದು ಆ ಸೀತೆ ಕನ್ನಡ ಬಣ್ಣದ ಆಲೋಚನೆ ಒಂಜಿ ತೀರ್ಮಾನಕ್ಕೆ ಬರಣ ನಿನ್ನ ಅಭಿಪ್ರಾಯ ದಾದ ಅಂದ್ ಕೇನೋಡು ಎಂಕಿ ಈತೆ ಬೋಡೇನು ಸೀತೆ ಏತೆ ಪೊರ್ಲು ಪಾಡು ಗೊತ್ತಾಣತ್ತ ಈ ಮುಖ್ಯ ನಿಕ್ಕ ಬೇಜಾರದು ಎಂಕ್ ಲಕ್ಷ್ಮಿ ಬತ್ತನಲ ಬೊಡ್ಚಿ ಬೊಕ್ಕ ಎಂಚಿ ನಾಳೆ ಬತ್ತನಲ ಬೊಡ್ಚಿ ಒಟ್ರಾಸಿ ಎಂಚ ಎನ್ನ ಜೋಕಲೆ ಅಪ್ಪೆ ಈ ಆಳೆಡ ಒರ್ಮೆಡಿ ಇತ್ತದು ಅಂಚಿಂಚಿ ಉರಿಗಂಟೆ ಮಲ್ಪಂದೆ ಮಲ್ಪಂದೆ ದಾಯನ್ ಮಂಡ ಎಂಕ್ ಮಾತಾದಿಕಡ್ಲ ಸೌಭಾಗ್ಯ ಉಂಡು ಆರೋಗ್ಯ ಉಂಡು ಅಂದು ಒಂದು ಸಮಸ್ತ ರಡ್ಡು ಬಡೆ ತಿಳ್ಗಳು ರಡ್ಡು ಮೇ ಇಟ್ಟು ಅಂತದ್ದು ನಿಕ್ಕಳು ಗುರು ಗುರು ಮಲ್ತು ನಮ್ಗೆ ಪೋಯಣೆ ಅಂದಂದು ನಿನ್ನ ಅಭಿಪ್ರಾಯ ದಾದ ಎನಗ ಪನೊಲಿಯೇ ಎಡ್ಡತ್ತು ಎಡ್ಡತ್ತು ಇಂದು ಎಡ್ಡತ್ತು ಎಡ್ಡತ್ತು ಇಂದು ಎಡ್ಡತ್ತು ಎಡ್ಡತ್ತು தீதனு கொண்ட பீமுடி எட்டத்து தீதனு கொண்ட பீமுடி அட்டி பண்பாளென்று கோபமல் பூட்டி அட்டி பண்பாளென்று கோபமல் பூட்டி எட்டத்து இந்து எட்டத்து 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 ಓ ಎನ್ನ ದೇವರೇ ದಾನೆಯ ಎಲ್ಲಿಯ ಪಾತಿರೊಂದು ಸುರು ಮಲ್ತದು ಕೇನೇರ ಸಾಧ್ಯನೇ ಜನಾತ್ ಮಲ್ಲ ಪಾತಿರಡು ಮುಕ್ತಾಯ ಮಲ್ತಾರೆ ಇದು ಅಲ್ಲ ಅಲ್ಲ ಹೌದಾನೆ ವಂಚ ಅತ್ತೆ ಯೋಚನೆ ಮಲ್ಪಲೆ ಈರೆ ದಾನೆ ಈರೆನ ಮುಟ್ಟ ಕೊಲ್ಲದಿನ ಸಲುಗೆನ ಬುಡೆದಿ ಆತು ಯಾನ ಪನ್ಪುನ ಹಿಡ್ದಿಲ್ಲ ಈರೆ ಕಡೆ ಪಂಡರತ್ತೆ ಸಂಸಾರಡು ಜೋಕ್ಲೆನ ಅಪ್ಪೆ ಅದು ಈರೆನ ಧರ್ಮ ಪತ್ನಿಯೊನ್ಪಿನ ನೆಲೆಟ್ಟು ಈ ಸಾಮ್ರಾಜ್ಯದ ಸಾಮ್ರಾಜ್ಞಿ ಯಾನು ಎಂಕ ಹೊಣೆಗಾರಿಕೆ ಮಲ್ಲೆ ಅತ್ತ ದುಂಬು ಬರ್ಪಿನೇನು ಎಟ್ಟೆನು ಹಾಳನು ಎನ್ನದು ಓಲಾಂಡಲ ಕಂಡನೆಗ್ ಎಡ್ಡೆ ಪಾತ್ರ ಪನ್ಪಿನ ಅವಶ್ಯಕತೆ ಉಂಡು ನಂಡ ಪೀರ ಜಾರಣ ಎನ್ನನೆ ಅಪರಾಧ ಆಪುಂಡಿದ್ದು ಧರ್ಮತ್ತೆ ಅವು ಹೆಂಗ್ ಜಾ ಯಾನ್ ಎಂಚ ಮಹಾರಾಜ ಇಡೀ ಊರ್ದ ಪಾರ್ವತಿಯನ್ನು ತೂಪೇನ ಅಂದ್ ಅಂಚನೆ ಉಳಾಯ್ತ ಗುರುಕಾರ್ತಿ ಮಾಯಿ ಅತ್ತಯ ಸ್ವಾಮಿ ಈರಿಯ ಕಡೆ ಯಾನ್ ಏರಲ್ಲೇ ತೊಂದು ಬತ್ತಲ್ಲ ಉಳಾಯಿ ಜಾಗ ಏ ಕೊರೊಡ್ಚ ಕೊರಡು ಕೊರಡು ಇಜ್ಜಂಡ ಯಾನು ಬೂಡಾರ ಬೇತ ಮಾಲ್ಪೊಡ್ಚ ಅಂದತ್ತ ಐಕಾತ್ರನೆ ಇಂದು ಪಿದಾಯ್ದ ಪಾತೆರತ್ತು ಎನ್ನ ಉಲಾಯ್ದ ಪಾತೆರ ಯಾನು ಪಂಡೆಂದು ಬೇಜಾರ ಮಲ್ಪಡೆ ಬುಡದಿ ಬಂಡಿ ಪಾತೆರ ಕೇಂಡ ವಾ ಕಂಡನಿಗೆ ಬೇಜಾರಾಪುಂಡ ಆಯ ಬದರಿಕಾಶ್ರಮ ಪೋಡ್ಚಯ ಈರನ ಮನಸ್ಸು ಸ್ಥಾನ ಪಡೆಯನಲ್ಲಿ ಯಾನು ಈರನ ಮನಸ್ಸಿನ ಆರೋಗ್ಯ ಒರಿಯಡು ನಂಡ ಸಂಸಾರ ಸರಿಯಾದಿ ಕೊಡತ್ತ ಅವನು ಅವು ಎಂಜಿನ ತಂಗಡಿ ಬನ್ಪನ ಪ್ರೇಮ ಈರೆಗುಂಡು ಉಂಡು ತಂಗಡಿ ಪಂಡಿನ ಪಾತೆರಗಳ ಈರಡ ಗೌರವ ಉಂಡು ಉಂಡು ಆಲು ಪಂಡಲ್ ಬನ್ಪನ ಒಂಜೇ ಕಾರಣ ಈರ ಆಲೋಚನೆ ಮಲ್ತದು ಸೀತನ ಕೊಂಡೇರ ಪೋಪರ್ ನಂಡ ಒಂದು ಖಂಡಿತ ಎಡ್ಡೆ ಅಪ್ಪುಜಿ ಓ ಒಂಜಿ ಕೇಂಡ ತಾನೆ ಈ ವರ್ತಿ ಆಹಾ ಇನಿ ಮುಕ್ತಗು ಲೆಕ್ಕ ಮಲ್ತನ ಒಂಜಿ ಅಂಕೆ ಬರೆಣ್ಣ ಒಂಜಿ ಆಜೇಳು ಎಣುಮ ಸೊನ್ನೆ ಪಾಟೋಡ ಪಂಡ ಆತಲ ಆತನು ಆತಲ ಆತನು ಈ ನಾಲ ಆಕ್ಷೇಪ ಮಲ್ತು ಅವಾಗ ಈತೇನು ಜನಕರಾಯ ಮಗಳೇ ರಾಮ ಬುಡದೆ ಈಡಗೆ ಲೆಕ್ಕ ಬರ್ತಿ ಅಡ್ಡರ್ತು ಅತ್ತ ಸ್ವಾಮಿ ಆತ ಆತಂಡು ನನ ಏತೋ ಆವಡು ಮಲ್ಲೆ ಆಂಡ ಒಂದು ಆಯರ ಬಲ್ಲಿ ಹೌದಾನೆ ಯಾನ ತೆರೀದನ ಒಂಜಿ ಸತ್ಯನು ಪನಡಿ ಈರಡ ಕೇಣಗ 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 ರಾಮದೇವರೇ ಪಂಡ ನಾರಾಯಣನ ರಾಮದೇವರೇ ಪಂಡ ನಾರಾಯಣನ ಭೂಮಿನಿ ತುಂಬೂದ ಮರಿ ಭೂಮಿನಿ ತುಂಬೂದ ಮರಿ ಲಕ್ಷ್ಮಣೇ ಅನ್ನ ಅಮಗ ಲಕ್ಷ್ಮಿ ಸೀತಾದೇವಿ ಅನ್ನ ಅಮಗ ಲಕ್ಷ್ಮಿ ಸೀತಾದೇವಿ ಅನ್ನ ಮರಳು புத்தினு புடுண்ட மரளு புத்தினு புடுண்ட எட்டத்து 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 எட்டத்து. ಸ್ವಾಮಿ ಮನಗೆ ಈರೆ ಕಡೆ ದಶರಥೆಗೆ ರಾಮೆಗೆ ಸೀತೆಗೆ ಎಂದು ಅಂದು ಗೇ ಗೇದೆ ಪಂಡದೆ ಮುಗಿತಾರೆ ಮಾತಗೇನೆ ಯಾನ ಆತಡೆ ಮುಗಿಪಿನ ಅಭಿಪ್ರಾಯ ಕೊಡ್ಚಿ ಅಕ್ಲೆ ನಾ ಸತ್ಯ ಪಾತೆರ ಹೆಚ್ಚಿನಂದು ಹೆಚ್ಚಿನ ಜನಕ್ಲೆ ನಾ ಕೆಬಿಡ್ದು ಕೇಟದು ವಿಷಯಗಳನ್ನು ತೆರೆದು ಯಾನ ಮನದಟ್ಟು ಮಲ್ತೊಂದೆ ಏರೋ ವರಿಯ ದಾದನ ಬಂಡೆ ಅವು ಸಾರ ಕೆಬಿಟ್ಟು ಪಕ್ಕ ಕೆಬಿಡಿದ ಮನಸ್ಸಿಗೆ ಜದ್ದದು ಪಕ್ಕ ಹಾಕಲೆ ಬಾಯಿಡ್ದು ಬರ್ತನ ಬರ್ಕೊಂಡು ಆವಡು ಅವು ಅಂದ ಅಂತಂದು ಯಾನ ಈರಡನೇ ಕೇನು ಇದ್ದೆ ಗೊತ್ತಿದ್ದ ಬನ್ಬೇನೆ ಈ ಪುರಾಣ ಸತ್ಯ ಬಂದು ಉಂಡಂತೆ ಎಂಕ್ ಬನ್ಪನವು ಅತ್ತ ಅವೇ ಕೆನ್ನಿ ಎಂಕವು ಮಾಂತ ಊದಿನ ಕಾಲನೇ ಇದ್ದ ನೆನಪು ಬರ್ಪು ಆ ಕಾಲನ ಮರತಿ ಲೆಕ್ಕನೆ ಅವೆಲ್ಲ ಮರத்து ಬಿಡಿಯಾರ ಅಂದ್ ಈ ಲೋಕಡು ಲೋಕಡು ಮೂಡಿ ಶಕ್ತಿಲಿತ್ತನಿಟ್ಟು ಪ್ರಧಾನ ಶಕ್ತಿ ಪಾಲನಾ ಕರ್ತೃ ఆయన ನಾರಾಯಣ ಸ್ವಾಮಿಗೆ ಅತ್ತಿ ಅವು ಮಾತ ಅತ್ತ ಯಾನ್ ಅತ್ತಾನ ಕೆನ್ನೆ ಸೃಷ್ಟಿ ಮಲ್ಪುನ ಶಕ್ತಿ ಅವು ಸಾಧಾರಣ ಬ್ರಹ್ಮೆ ಅತ್ತ ಅವು ಏರ್ಲಾರ್ ಪಿಟ್ಟಿ ಮಲ್ಪು ಆತಿ ತಾಪುಣ ಮಲ್ಲೆ ಅತ್ತ ಈತ ರಕ್ಕಸರುಳ್ಳೆ ಮಾತೆಲ್ಲ ಮಲ್ಲೇನೆ ಅಂಡ ಯಾನ್ ಈರ್ ಮಹಾಮಲ್ ಯಾನ ಪಂಡಿತಾಯಗ ಬಂಡ ಆ ನಾರಾಯಣ ಸ್ವಾಮಿಯೇ ಅವತಾರಡು ರಾಮೇ ಆದ ಬತ್ತದೆಗೆ ಅತ್ತೆ ಅತ್ತೆ ತೆರೆಯರ ಕೆನ್ನೇರಡ ಅರ್ಥ ಉಂಟು ಭಾಷೆನೆ ಅಂಚ ನಾಳೆ ಕೊಂಚ ತೀರ್ಮಾನ ಆತು ಅಣ್ಣ ಅವಂಗ ಕೊಂಚ ಗೌರವ ಕೊರಡೆ ದೇವರತ್ತೆ ಅತ್ತೆ ಅತ್ತೆ ಬಣ್ಣ ಅಂತಂದೇ ಈ ಮನ್ಪಾನಂಕ ಸ್ಪಷ್ಟ ಅಂದಂದು ರಾಮದೇವರ ಸುದ್ದಿ ಅಂಚಾಂಡು ಒಟ್ಟುಗಿತ್ತನ ರಾಮದೇವರು ನಾರಾಯಣ ದೇವರು ರಾಮೇ ಸೀತೆ ಬನ್ಪನಾಲ ದೇವಿ ಅತ್ತ ಅವು ಅವು ಎಡ್ಡೆ ಎಡ್ಡೆ ಇದನ್ನು ಅತ್ತ ನಾರಾಯಣ ದೇವರಾನಗ ನಾರಾಯಣ ದೇವರು ರಾಮೆ ಆನಾಗ ಸೀತೆ ಆಯ್ನಾಳು ಅರೆ ಬುಡಿಯಲ್ಲಿ ಅದು ಕೊಡು ಲಕ್ಷ್ಮೀ ದೇವಿಯೇ ಸೀತೆ ಆದ ಬತ್ತಿನಗೆ ಅತ್ತೆ ಆವು ಒಟ್ಟು ಇತ್ತನ ಲಕ್ಷ್ಮಣೆ ಲಕ್ಷ್ಮಣನ್ಲ ದೇವಿಂದೇ ಪನ್ಪೇರು ಅಂದಾಮ ನಾರಾಯಣ ದೇವರನ ಹಾಸುಗೆ ಅಲ್ಪೆತ್ತನ ವಾಸುಕಿ ಮಹಾಶೇಷಿ ಆಯನೇ ಮೂಲು ಲಕ್ಷ್ಮಣೆ ಆದ ಅವತಾರಡು ಬತ್ತದೆಗೆ ಒಟ್ರಾಸಿ ಮಲ್ಲಾಕುಡು ಅಂದ ಪನ್ಪೇರು ಊರುಗು ಓಡೆಗೆಲ್ಲ ತಿರ್ಗೆರ ಬಿದಾಂಡ ಕೋಲಾಡ್ಲ ಒಂದ ದಿನ ಉಂತಡು ಒಂದು ಮನಸ್ಸಾಡು ಕುಡಿದಿ ಆಳೆನೆಲ್ಲ ತೊಂಡ ಯಾವ ಯಾವ ಜಿಮೆಕ್ಕೆ ಒಟ್ಟಿಗೆ ಹಾಸಿಗೆ ಹಾಸಿಗೆ ಲಾಭ ಒಟ್ರ ಹಾಸಿಗೆ ಕತೆ ಬರ್ಪಾರಂಬೋಲಿಕ್ಕೆ ಸ್ವಾಮಿ ಆಂಡ್ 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 ಅಂಚ ಏನಿಡ್ದಾರ ಬೇತೆ ಏತೋ ಆದಿಪ್ಪೆರ್ಲ ಯಾವು ನನ್ನ ಆಪನೇಕ್ಲ ಅಡ್ಡಿದ್ದಿ ಲಕ್ಷ್ಮೀನ ಅಂಶವಾಯಿನ ಈ ಸೀತಾದೇವಿ ನೀರು ಕೊಂಡಿರ ಮನಸ್ಸು ಮಲ್ತಾರ ನಂಡ ಒಂದು ಎಟ್ಟತ್ತು ಈ ಆಲೋಚನೆ ಕೊಟ್ಟಿರಲೇರು ಈತ ಸಂಗತಿ ಈತೆ ಹನುಮಣ್ಣ ಅವಳು ಶಕ್ತಿ ಎಟ್ಟ ದೋಜುಂಡು ಎಲ್ಲ ಅವಳು ಶಕ್ತಿ ಕಡಿಮೆ ದೋಜುಂಡು ವಾ ಮರ್ಲಂದು ಓ ಮಂಡೋದರಿ ಓ ಯಾರು ಯಾರು ಕಟ್ಟಬಾರ್ದು ನಾ ಪೆತ್ತ ಅಂಬೆ ಅಂತ ಬರ್ತೀನಿ ಐದು ಕೇಳು ಎಲ್ಲ ಜೋಕ್ಲು ಮಂತ ಆಗಿವ ಅಂಜನೆ ಮಂಡೋದು ರಾಮೆ ಸೀತೆ ಯಾಕೆ ಮಲ್ಲ ಪಿಲಿ ಲಕ್ಕತ್ತನ ಪಿಲಿ ಬಂಡ ಸಾಧಾರಣದ ಪಿಲಿ ಈ ಪಿಲಿ ಎದುರು ಪಿಲಿಯ ಕಾಣದ ಒಂಜಿ ಕತ್ತೆ ಪಿಲಿ ರಾಮ ಅವತ್ತು ನಾನು ಕೈಯಿತ್ತನ ನಾರಾಯಣ ದೇವ ನಾರಾಯಣದ್ದು ಮೂಜಿ ಕಣ್ಣದಾರನ ತೂತೆ ತೂತಿನ ಮಾತ್ರ ಮೂಜಿ ಕಣ್ಣದಾರನ ಆ ಇಡೀ ಕೈಲಾಸ ಏನು ತಿರುಂಡು ಯಾನೆ ಯಾನೆ ಎಕ್ಕ ತಾಳೋಡಿ ಚಂದಲ ಸೈ ಪಕ್ಕ ಬ್ರಹ್ಮದೇವರಿ ಲೆಪ್ಪೆ ಬಂತು ಬೇತೆ ಅಯ್ಯನ ಪುಳ್ಳಿ ಲೆಪ್ಪೆ ಬಂದು ಬಾರದು ಬರ್ತೆ ಬ್ರಹ್ಮದೇವರು ನಾಲು ಓಣೆದಾರನ ಗೊತ್ತೊನ್ನೆ ಮೂಜಿ ಕಣ್ಣದಾರನ ತೂತೆ ತೂಟ ಆವು ನನ್ನ ಮನಸ್ಸು ಅಂಚಾಂಡಲ ಕನರ್ವೆ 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 ಆಂಡಲ ಲೋಕದ ನ್ಯಾಯ ಒಂಜಿ ಉಂಡತ್ತೆ ನ್ಯಾಯ ರಾಮೆ ದೇವರ ನೀರು ಪೋಡಿನೆ ಬೊಡ್ಚಿ ರಾಮನ ಬುಡದೆ ಸೀತೆ ಅಂದತ್ತ ನರನೇ ಒರಿಯನ ಬುಡದೆ ಆಯ್ನಲ್ಲಿಗೆ ಹೆಚ್ಚಿನಂದು ಪುದಾರು ಆ ಪೊಣ್ಣನ ಮಿತ್ತಿನ ಮನಸ್ಸು ಮಲ್ಪೆರ ಪೋಯಾರ ನಂಡ ಏತೆ ಸೌಭಾಗ್ಯ ಇಪ್ಪಡು ಇರಡ ಶೌರ್ಯ ಇಪ್ಪಡು ಇದು ಬಂಗಾರ ಮುಟ್ಟನಲ್ಲ ಮಧ್ಯಾಹ್ನ ಪೋವನ್ಪಿನ ನ್ಯಾಯ ಎನ್ನ ಜಾತಕಡು ಯಾನು ಮಜಿಯೆ ಈ ಮಜಿಡಿದ ಬತ್ತನ ವಜ್ರಂದು ಎನ್ನ ಸ್ವಯಂ ಸಾಮರ್ಥ್ಯ ಸುರನರ ಭುಜಂಗಮ ಪರದರಣ ಈ ಪುದರೈತ ಲೋಕನು ನಡ್ಕವು ಜಾಣಿತೆ ಓಡು ಕೊಂಡಲ ತಲೆ ತೇರ್ತೆ ಉಗ್ಗರ ಕಾರಣಕ್ಕಿನ ಎಲ್ಲ ಕುರಿತಾದ ಹೆಚ್ಚಿನ ತೆರೆಯೊಂದೇರ ಅವು ಇನೀತೆ ಯಾನು ಮೂಡು ತಂಗದ ಕುಳ್ಳಿಯ ಒಟ್ಟುಗು ಕೊಂಡು పొడిచిన ತರಕ್ಕೆ ಬಿಡಿ ಅವು ಬಾ ಅಂದು ಪತ್ತ ತರಕ್ಕೆ ಎಂತ ಪೋಯಿನ ಈ ಉಳಾಯಿ ಪೋ ನಾನು ಹೆಚ್ಚಿನ ಮಲ್ಪಡು ಯಾನೆ ಆಲೋಚನೆ ಮಾಡ್ತೊಂಡೆ ಈ ಸರ್ತಿ ಓಟ ಬರುವೆ ಈ ಪೊಡು ಯಾನೊಂಜಿ ಸೀದ ಕೈ ಬತ್ತದ ಬುಡದಿದ ಒಂಜಿ ಪಾತ್ರ ಪನೋಡು ಬಂದದ ಬಾಂಡಂಡಾಲೆ ಸುರು ಮುಟ್ಟಾಳು ವಾಪಸ್ ಬಕ್ಕೊಂಜಿ ಬನ್ ಬ್ಯಾನ್ ನಮ್ಮಂತ ಪಣಿಯರ ನಮ್ಮ ಮಲ್ತನೆ ಹಿಡಿದು ಬಕ್ಕ ಅಥವಾ ಊರದ ಸುದ್ದಿ ಗಂಡ ದಾಖಲೆ ಗೊತ್ತಾವಳು ಬಕ್ಕ ಆಕಳ ನಮ್ಮ ಗಂಡ ಅಂದ್ರೆ ಈ ನಿಚ್ಚ ಮಾಡ್ತಾರ ಅದು ಯಾರು ಅಂತ ಬಾಯಿ ಬಿಡುದು ಮಣ್ಣಿ ಯಾಪ ರಾಮೆ ಅಕ್ಕ ಮಲ್ತೇನ ಗುಟ್ಟು ಬನ್ಬೆ ಸತ್ಯವಂತೇನೆ ಉರ್ಪನಕ್ಕೆ ಬಂತೋಳು ಉರ್ಪನಕ್ಕೆ ಮಿತ್ತ ಕೈವಾಡಿ ಕರದೂಷಣ ಮಾತ ಕೇಳಿ ಆ ಊರುಡಿತ್ತನ ಬಿರಾಣಿರ ಮಾತಲೆತ್ತದು ಭೂದಾನ ಮಲ್ತೆ ಒಟ್ರಾಸಿ ಊರೊಟ್ಟು ఆయన ವಸಾತನು ఆయన ಬುಡದಿನ ಲಡಾಯಿ ಮಲ್ತಲ್ಲೇ ತಂದು ಬರ್ಬೇಕು ಸುಲಭನ ನಾನು ಬೋಂಡಾದ ಸಾವಕಾಶ ಬರೆಯಲು ಸಾಧ್ಯ ಉಂಟ ಮಾಮಣ್ಣೆಯವ್ರಿಗೆ ಹೇಳಲೇರು ಮಾಮಣ್ಣೆ ಅಯ್ಯೋ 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 ನಾನು ರಾವಣೆ ಆಟಾಳು ಪಾತಾಳ ರಾವಣೆ ಚೆಂದ ಜನ ಮಾರೀಚೆ ಮಾರೀಚ ಅರಗಟ್ಟನೆ ಹೋಗ್ ಅರಗಟ್ಟನೆ ಬಲ ಮಗ ಬಲ ಬಲ ಓ ಮಾಮಣ್ಣ ನಾನಿಂಚವತ್ತ ಮಾರೀಚ ಮಾಮ ಮಾರೀತೆ ಪಂಪಿ ಪುದರ ತಾರೀರೆ ಮಲ್ಲಾರು ಆ ಆ ಆ ಆ ದಾನೆ ಎಂಕ ಅರಸೊಟ್ಟಿಗೆ ಎಂಚ ಬತ್ತನ ಬಣ್ಣದ ಈರೆ ಗೊತ್ತುಂಡು ಅಂದ್ ಎನ್ನ ಅಪ್ಪನ ಅಂದು ಅದ ಎನ್ನ ಅಪ್ಪೆ ಎಂಕ್ಲಿನ ಆಚೆ ಪೂರ ನಡಪುದು ಅದಾಗ ಕೆಣ್ಮೆ ಎಂಕ ತಮ್ಮನೆ ಮನೆನ ಅಮ್ಮೆ ಮನೆನ ನನ್ ಕಾಳಿಯ ಕಟ್ಟು ಇತ್ತೆ ನಿಕ್ಕದಾನೆ ಅವಳು ಅಡ್ಡ ಬರೋಣ ಒರಿಪ್ಪಾಯರ ಎಂಕ್ಲೈಕ್ಯನಯ ಅನ್ನೆ ಮಾಮಣ್ಣ ಈ ರೋಡೋ ಬಣಕಾಯಿ ತರತ್ತ ಅಂದ್ ಇರೆ ಇತ್ತೆ ತೆಲ್ಕಾಯಿ ಬರ್ತೇತ ಅವು ಈಡೆ ಬರಿಯರ ಕಾರಣವೇನೆ ಒಂಜಿ ಕತೆ ಅಕತ್ ಎಂತೊಂದು ಇರು ಮನೊಟ್ಟು ಆ ನೀರೆ ಒಂಜಿ ಬಗಾರಿ ಬುಡುದು ಈರೆ ಆದಿ ಖರ್ಚಿನ ಈ ಕಡಲದ ನಡುಟು ಬತ್ತದ ಉದ್ದಾರ ಮಾಡ್ತದ ಪುರಿಯನ ಏನು ಕಾರಣ ರಾಮಿ ಆಯಡ ಗಿರಗಳ ಬಿದ್ದಿತ್ತು ಇದಾನೆ ಅವಳು ಈರೆಗಾಗಿ ಅಂಚ ಬೇನೆ ಮತ್ತು ಇದನ್ನ ತಿಗಳಿಗೆ ಬಿಸಿಲು ಬಂದಿದೆ ದಾನೆ ಅಂದ್ರೆ ಕೆಲ ತಂಗಡಿ ಸೂರ್ಪಾಕಿನ ಮೂಕು ಮೂಕು ಮೀರ ಮತ್ತು ಜನಕ್ಕೆ ಬಿಟ್ಟಾಡು ಎನ್ನ ಉದ್ದೇಶದಾದ ಗೊತ್ತುಂಟು ರಾಮನ ಕೊಟ್ಟಿದ್ದೀನಿ ಎಂಜಾಳ ಯಾನು ಸ್ವಾಧೀನ ಮಾಡ್ಬೋದು ಯಾನು ಕನಸು ರಾಮನು ಅಪಮಾನ ಅವಳು ಸೀತೆನ ಎಣ್ಣದು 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 ಆ ಬಾಯಿಗೆ ನೀರು ದಂತೆ ಅವಳೆ ತಯ್ಯೋಡು ಇವತ್ತು ಮಲ್ಲ ಉಪಕಾರ ಮಾಡ್ಬಿಡಿ ಎಂಚ ಗೊತ್ತುಂಟು ಎಂಚ ಬಂಗಾರದ ಉಳೆ ಅದು ಹೋತು ಆ ಸೀತೆನ ರಾಮನ ಒಟ್ಟು ಮಲ್ಲ ಕಟ್ಟಾಡು ಎಂಚ ಮಲ್ಪೊಲಿಯ ರಾವಣ ಮಿಕ್ಕಿಂದಿ ಬುದ್ಧಿ ಆವರ ಬಂದಪ್ಪ ದೇವರ್ ಕುಳ ಎಡೆದಿಲ ರಾಮದೇವರ ಮಲ್ಲಾರೆ ರಾವಣ ಮಿಕ್ಕಿಂದಿ ಬುದ್ಧಿ ಆವರ ಬಂದಪ್ಪ ಆವತ್ತು ರಾವಣ ತಾನೆ ನಿನ್ನ ಮರ್ಯಾದೆ ಬೋಪನ ಸಂಗತಿ ಎಂದು ಬಣ್ಣ ಒವ್ವೋ ತಾನೊಂದು ಯಾವಲ ಆಲೋಚನೆ ಮಾಡು ಅಂತ ನಿನ್ನ ಈ ಪಾತೇರನು ಕೆಣ್ಣಗ ನಿಕ್ಕ ದಾಲಾ ಬುದ್ಧಿ ಇದು ಮಾಡಪ್ಪ ಆಯ್ತಾ ಅರ್ಥ ಹಿರಿಯರಿಗೆ ಹಿರಗೆ ನಡೆದ ಹೆಚ್ಚ ಬುದ್ಧಿ ಉಂಟು ರಾವಣ ವಿಶ್ವಾಮಿತ್ರರನ್ನ ಆಶ್ರಮದ ದಿಟ್ಟಾಳು ಈರೆ ಮತ್ತು ಪೂರ್ಣಂದಾಂಡ ಕಾರಣದಾನೆ ನಿಕ್ಕ ಸರಿಯಾದ ನಿಂಪು ಅತ್ತ ಐದಾದ ನಿಕ್ಕ ಎಚ್ಚರಿಕೆ ಮಾಡ್ತೀನಿ ದೇವತೆಗಳ ಏರೇನು ದೇವರೇನು ಕೈಮುಗಿದ್ದೇನು ಆ ದೇವರೇ ಭೂಮಿ ಬಿಡು ಬತ್ತನ ಅಂದ ಆ ರಾಮದೇವರನ್ನು ಕೆಡಕ್ಕೆ ಬೋಯ ಅಂದಾಂಡ ನಿಕ್ಕ ಎಂಕ್ ಕುಲಕ್ಕೆ ಹಾಳಾಪುರ ಸಾಲ ಬತ್ತಿದೆ ರಾವಣ ಇಂದು ಆತ್ಮೀಯ ಕೆಲಸದ್ದು ಈ ಎರಡು ಪಾತೇರ್ನುಲ ಸರಿಯದ್ದು ಬತ್ತಿಲೆ ಕುರಿ ಕೆಟ್ಟೆ ಬುದ್ಧಿದೆ ಲಂಕೆ ಒಟ್ರಾಸಿಗೆ ಇರು ಬಣ್ಣನ ಪಾತ್ರದ ಅರ್ಥ ಐತೆ ಬುದ್ಧಿದ್ದೀನಿ ಅಂಚತ್ತು ಈ ಕೆಲಸ ಈ ಬಿದಾಡಿಯ ಅಣ್ಣ ನಮ್ಮ ಪೂರ ಹಾಳಾಪು ಹಾಳಾಪುನ ತಯ್ಯು ಅಂತ ಬದುಕಿನ ಸಾಧ್ಯತೆ ಐತಿ ನಂಗೆ ಅಂಚನೆ ತಯ್ಯರ ಉಪಾಯ ಐತಂತೆ ಪರಪ್ಪ ಇರ್ನ ವೇದಾಂತರ ಶಾಸ್ತ್ರ ಏ ನಾನೇ ಕುಡ್ದ ಅರಸು ಯಾಕೆ ಗೊತ್ತಾಣದ್ದು ಇದು ಅರಸುನ ಅಪ್ಪಡೆ ರಾಮೇ ಆನಿ ಇರ್ನ ಅರಜಿಯೋ ಮಲ್ತು ಬಿಡಿ ಈದಾನೆ ಎಂಟು ಬಿಸಿಲು ಬಿಡಿ ಬತ್ತಣ್ಣ ಬತ್ತಲ್ಲ ಇತ್ತಾಡ ಪೆದ್ದಾರೆ ಇಂದ್ಯನ ಕತ್ತಿಡ ಸೈಪುನ ಇಂದ್ಯ ಬಣ್ಣ ಪಾತಿರನು ನಡಪಾದ ರಾಮನ ಬಾಣೋಡು ಸೈಪುನ ಈತೋ ಇತ್ತಿ ರಾವಣ ಕಡ್ಪಡ ಕಡ್ಪಡ கற்பன கற்பன ಈ ಅಂಕ ಮರ್ಮಾಯಿ ನಿನ್ನ ಪಾತೇರನು ಯಾನ ನಡಪಾವಡು ಲಂಕೆಗೆ ಅರಸುಲ ಅಂದು ಎಂಕ್ಲೆಗಾದೆ ಕುಲನ ಉದ್ಧಾರ ಮಾಡ್ತೀರ ಅದು ಈ ಪುಟ್ಟೊಂದು ಬತ್ತನ ಮಂತ ಗೊತ್ತುಂಡಂತ ರಾವಣ ನಿನ್ನ ಮಾತು ಪಾತೇರನು ಯಾನ ನಡಪಾವೆ ಆಂಡ ತಡ್ಪೆ ಬೊಟ್ಟುದು ಎಲಿಕ್ಲೆನ ಗಿಡಪಾಯರ ಮಾತ್ರ ಆಲೋಚನೆ ಮಾಡ್ಕೊಡ್ತಿ ಜಾಗ್ರತೆ ಮಾಡ್ತಾಳು ಅನ್ಮಂಡ ಅವು ಅರ್ಥ ಧಾನ್ಯ ಅವಳ ತಡ್ಪೆ ಬಟ್ಟುದು ಅತ್ತ ಅನ್ಮಂಡ ಇಂಚ ಮಾತ ಮಲ್ತಂಡ ಕೃತ್ರಿಮ ಮಲ್ತಂಡ ಪ್ರಯೋಜನದ ಆಲ ತಿಕ್ಕಂದು ರಾಮನ ದಾಲ ಮೆದ್ಕಾಯರ ನೀನ್ ನಡೆದ ಬಲ್ಲಿ ಅಂದರ್ಥ ಆಂಡ ನಿನ್ನ ಪಾತೇರದ ಮಿತ್ತು ಬಂಗಾರದ ಉರೆ ಅದು ಯಾನು ಪೋಪೆ ಈ ಮಾತ್ರ ಜಾಗ್ರತೆ ಮಾಡ್ತು ಪೋಪರತ್ತ ಪೋಪೆ ಮಾಮಣ್ಣ ಇರೇ ಬೇಜಾರಣ್ಣ ಯಾನು ಬಣ್ಣ ದಾಲ ಇದ್ಯಪ್ಪ ಯಾನು ಪಿಸಿರು ಬತ್ತದ ಬಂದನ ಅತ್ತ ಮಾಮಣ್ಣ ಎನ್ನಲ ಒಂಜಿ ಕುಸೆಲು ಎಂಚ ರಾಮೆ ಆನಿ ಈರನ ಕೆರ ಅಂದೆ ಈಡೆಗ್ ಅತ್ತ ಯಾನು ಒರಿಯರೆ ಆಲೋಚನೆ ರಾವಣನ ಕೈತಡೆಗೆ ಆಯೆ ಗೊತ್ತಾಡತ್ತ ಆಯನ ಒಂಜಿ ಗೊಬ್ಬುಂದು ಆಯ ಗೊಬ್ಬುಡು ದಾನೆ ಮಲ್ತೆ ಈರನ ಚೆಂಡಾತ ಉಪಯೋಗ ಮಲ್ತೆ ಆ ಚೆಂಡನ ಈಡೆಗೆ ದೊಂಕಿ ಯಾನ್ಲ ಹೂವೆ ಈ ಚೆಂಡನು ಯಾನ್ಲದಾಲ ಎಲ್ಲಿಯ ಬುದ್ಧಿದಾಯತ್ತು ಅವೇ ಚೆಂಡನು ರಾಮ ಕೈ ತಡೆಗೆ ದೊಂಕು ತೂಕೋ ಒಂಜಿ ಆಟ ಮಲ್ಪುಗ ಬಕ್ಕ ಈರು ಪೋಲೆ ಉರೇ ಅದು ಯಾಂದಾಲ ಪಿರ ಬಾಬುಜಿ ಯಾನ ಸನ್ಯಾಸಿ ಅದು ಗೊತ್ತಣ್ಣ ಈರು ಉರೇ ಆತ ಅವಳು ನಲಿತದು ಈರೆಡ್ದ ಆಪಿನ ಸೀಂತ್ರಿ ಮತ್ತಂದ ಅವು ಆಕ್ಲೆಗ ಮರ್ಲಾಂಡ ರಾಮೆಲ ಲಕ್ಷ್ಮಣೆಲ ಪಿದಾಯಿ ಪೋಂಡ ಯಾನು ಸನ್ಯಾಸಿ ಅದು ಪೋದು ಸೀತೆಡಿ ಯಾನು ಕನಬ ಯಾನು ಈರೆ ಒಟ್ಟಿಗೆ ಬರ್ಬಣದೆ ಡೈ ಡೈ ಈರು ಪೋಪಾರ ರಂಡು ಲಾಂಡ್ ಎನ್ನ ಮಂತಂಚ ಒಂಜಿ ಕೆಲಸ ರಂಡು ಲಾಭ ಈ ಧೈರ್ಯಡೆಯನ್ನ ಪಿರಾವಡೆ ಬಲ ಬರ್ಪೆ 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 ಬಂಗಾರದ ಉರೆ ಅದು ಸೀತೆನ ಎದುರುಡು ಪೊರ್ಲುಡು ನಲಿತೊಂದುಪ್ಪುವೆ ನಲಿತೊಂದುಪ್ಪುವೆ ನಲಿತೊಂದು ಪಾರಂ ಪನ ಪಂಚವಟಿತ್ತು ನಲಿಪುನ ಸೀತೆ ತೂತ ಪಗ ಆರಂಗಾಯ್ ಮರದಳ್ಸಿ ಕಂಡನಿಯದಾಡು பார்ப்பது பண்படுக பங்காரித பல்டதுரனு ಈ ಪಂಚವಟಿಗೆ ಬತ್ತದು ಕೆಲವು ವರ್ಷಗಳೇ ಕഴിಂಡು ಏಪಲ ಪುಲ್ಯ ಕಾಲವು ಲಕ್ಕದು ಅಂಚನೆ ಈ ಗೋದಾವರಿ ತುದಕ್ಕೆ ಬತ್ತದು ಮೀದು ನೀರು ಕೊಣೋದು ಎನ್ನ ದೇವರನ ಕಾರು ದೆಕ್ಕದು ಅವೇ ತೀರ್ಥಾನು ಪರದು ಆರ್ನ ಪಾದ ಪೂಜೆ ಮಲ್ಪನು ಎನ್ನ ನಿತ್ಯದ ಕೆಲಸ ಅಂಚನೆ ನೀ ಬತ್ತೆ ಮೀಯೇ ಆ ಅವು ಇಂಚಿನ ಒಂಜಿ ಮೃಗ ಒಂಜಿ ಉರೆ ಅಯ್ಯಯ್ಯೋ ಪಾರಿ ಪೊರ್ಲುಂಡು ಬಂಗಾರದ ಬಣ್ಣ ಓ ದೇವರೇನೆ ಅವು ನಲಿಪುನ ಪೊರ್ಲೆ ಹಾ ಹಾ ಐನು ಪತ್ತಡು ಪತ್ತುಂಡ ಕೈಗೆ ತಿಕ್కుంಡ ಇಜ್ಜ ಹಾ ಪೋಪುಂಡು ಪೋಂಡತ್ತ ಛೇ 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 ನಾಯನ ಪೊರ್ತು ಕಳೆವನೆತ್ತು ಆಯ್ನಾತು ಬೇಕಾ ಮೃಗನು ಪತ್ತು ಜಪನೋಡು ಹಾಪುಂಡು ಅಪ್ಪಗೆ ಎನ್ನ ದೇವರು ಉಳ್ಳೇರತ್ತ ಆರೆ ಮುಟ್ಟಬೋದು ತೋಜಾದೆ ಸಂಗತಿ ಪಣಪೆ ತೂಕ ಸ್ವಾಮಿಯೇ ತೂಜರಯೇ ಗಿರಿ ತೂಜರಯೇ பொழ்புகாயரே குட்டெடுத்து பத்து ஈஜரிட்டு நல்பி மிருகனு ஈஜரிட்டு நலிப்பி மிருகனு ಬಂಗಾರಿದ ವರ್ಣಮೈ ಸರ್ವಾಂಗೋ ಸರ್ವಾಂಗೋ ಪುಳ್ಳಿ ಪುಳ್ಳಿ ಪುತ್ತೊಳಿ ತೂಯರೆಯೇ ಇರು ತೂಯರೆಯೇ ಬಂಗಾರಿದ ಕಾರಿ ಮೋರೆ ಬಂಗಾರಿದ ಕಾರಿ ಮೋರೆ ಕಂಡು ಕವಿಗಳು ಓಂಗೋಂಡು ಓಂಗೋಂಡು ಹುಡುಗುತ್ತ ಪರಿಮಳುಳು ಓಂಗೋಂಡು ಓಂಗೋಂಡು ಹುಡುಂಗುದ ಪರಿಮಳುಟ್ಟು ತತ್ತೋಂಗ ತೋಂಗ ತೇಯ್ ತೇಯ್ಜಿಂದು ಪಣಿದು ಬರ್ಪಿನ ತತ್ತೋಂಗ ತೋಂಗ ತೇಯ್ ತೇಯ್ಜಿಂದು ಪೋಂಗು ನಲಿಪಿ ಮೃಗರು ತತ್ತೋಂಗ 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 ತೋಂಗ ತೇಯ್ ತೇಯ್ಜಿಂದು ಪೋಂಗು ನಲ್ಪಿ ಮೃಗರು ತೂಜರೇ ತೂಜರೆ ಜಜಿರಿ ತೂಯರೇ பொன்புகாயரே குட்டெடுத்து பத்து இயறிட்டு நல்பி மிருகனு ದಾದಯ್ಯ ಇರ್ನ ಕಾರು ಬರೋಂಡೆ ಲಕ್ ಲಕ್ ಇರೆನ್ನ ಮೋನೆ ತೋಡೆ ಓ ಅಂಚಿ ತಿರುಗುತ್ತುಲೆ ಸೀತಾ ಸ್ವಾಮಿ ಅಂಚಿ ಬಂಡ ಒಂಚಿಯ ಅಲೇ ನಮ್ಮ ಗೋದಾವರಿ ತುದೆ ಉಂಡತ್ತೆ ಅಂದು ಐಡ್ದ ಆಕರದ ಕಾಡದ ಬರೀ ತುಲೆ ದಾನೇಂಡು ಅವಳೊಂಜಿ ಮೃಗ ಯಾರ ಮೀರಂದು ಪೋಯೆ ಅಂಜನೆ ಮೀದು ಮಿತ್ತು ಬಂದಾಗ ಎನ್ನ ಕಣ್ಣಿಗೆ ಅವು ತೋಜಿಂಡು ಅಲೆ ಐತ ಪೊರ್ಲು ತೂಲೆ ಅವು ನಿಜವಾದ ಮೃಗ ಅಂದ ಅತ್ತ ಅಂದ ನಂಗೆ ಸಂಶಯ ಬರ್ಪುಂಡು ಇನಿ ಮುಟ್ಟ ನಮ್ಮ ಏತೋ ಮೃಗಗಳು ನೀ ಕಾಡು ತೂತ ಅಣ್ಣ ಇಂಚಿನ ಮೃಗವನ್ನು ಯಾನ ಇನಿ ಮುಟ್ಟ ತೂತುಜಿ ದಾದ ವಿಶೇಷ ಐತ ಮೇಯ್ತ ಬಣ್ಣ ತುಲೆ ಬಂಗಾರದ ಬಣ್ಣ ಐತ ಮೇಯ್ತ ಪುಲ್ಲಿ ತುಲೆ ಪುತ್ತೊಳಿದ ಮುದ್ರೆ ಅಂತ ಲೆಕ್ಕ ತೋಜುಂಡು ತುಲೆ ಐತ ಕಾರದ ಬಿರಳಿದ ಪೊರ್ಲು ದೇವರೇ ಐತ ಕೊಂಬುಡ ಇಂಚಿನ ರತ್ನ ಅಂದ್ ಛೇ ಏತು ಬೊರ್ಲು ಸ್ವಾಮಿಯೇ ಮೃಗಗಳು ನಡಪುನ ಉಂಡು ಬಲಿಪುನ ಉಂಡು ಆಂಡ ನಲಿಪುನ ಉಂಡೆ ಅವು ನಲಿಪುಂಡತ್ತೆ ಇದು ತಾಳಪಾಡ್ಲಿ ನಮ್ಮ ತಾಳಪಾಡ್ನ ನಮ್ಮ ತಾಳವು ಸರಿಯಾದ ನಲಿಪುಡು ತುಲೆ ತತ್ತೋಂಗ ತೆಯ್ಯ ತಕಿಟ ತರಿಕಿಟ ತಕ್ಕಿಟ ತೋಂ ದಿನ್ನ ಅಲೆ ಏತು ಬೊರ್ಲುಂಡಿಯೇ ಇಂಚಿನ ಮೃಗ ಇನಿ ಅಂತ ತೂತಿಜಿ ಸ್ವಾಮಿಯೇ ಐನ ತೂದಿ ಅವನ ಪತ್ಯರಾನ ಮುಟ್ಟ ಮುಟ್ಟ ಪೋಯೆ ಎಂಕ ಆಸೆ ಅಂಡ್ ಆನ ಕೈக்கு ತಿಕ್ಕು ಜವು ಅಂಚಿ ಇಂಚಿ ಬಲಿತುಂಡು ಅಂಚಿ ಇಂಚಿ ಓಂಗುಂಡು ಹೊರ ಮುಟ್ಟ ಬರ್ತುಂಡು ಹೊರ ದೂರ ಪೋಂಡು ಬುಕ್ಕ ಒಳ್ಳ ತತ್ತದು ಪೋಂಡ ಕೈ ತತ್ತದು ಬಲಿತುಂಡ ಎನ್ನ ಜೀವನೇ ಹೋಗು ಪಂಡದು ಎಂಕ ಆಡೆ ಮುಟ್ಟದ ಆಸೆ ಅಂಡ್ ಐಕಾದ್ರೆ ಎರಡ ಪಣ್ಣವನು ಬಲಿತೊಂದು ಬತ್ತೆ ಸ್ವಾಮಿಯೇ ಆ ಮೃಗ ಎಂಕ ಬೋಡಿಯೇ ಐಕಾದ್ರೆ ಎರಡ ಕೇನು ನೇರ ಪಣ್ಣು ನೇರ ಬತ್ತೆ ಐತ ಮೆಂತ ಎಂಕ ಭಾರಿ ಆಸೆ ಆತುಂಡೈ ನಲಿಪಡ ಮೃಗ ತುತ್ತಿ ನಿಕ್ಕಿದ್ದ ಪಡು ಚಿಕ್ಕಡಿ ಪಕ್ಕಡೆ ನಲಿಪಡ ಮೃಗ ತುತ್ತಿ ನಿಕ್ಕಿದ್ದಿ ಪಡು ಚಿರಕೇಳು ರಕಸ ಮಾಯೋಡು ಪತ್ತು ನಲಿಪಿ ಕೊಪ್ಪು ರಕ್ಕದೆ ಮಾಯೋಡು ಪತ್ತು ನಲಿಪಿ ಕೊಪ್ಪು ದಿಕ್ಕುನ ಬತ್ತು ದಿಕ್ಕುನ ಬತ್ತು ದಿಕ್ಕುನ ಬತ್ತು ದಿಕ್ಕುನ ಬತ್ತಿ ಮೂಲ ಪೊಕ್ಕಡೆ ಮರ್ರಾವಣ ಸೀತಾ ಸ್ವಾಮಿಯೇ ಈ ಈತ ವರ್ಣನೆ ಮಲ್ತಿ ಬೊಕ್ಕ ಅವು ದಾದ ವಿಶೇಷ ಒಂದು ಯಾನ್ಲ ತೂಯೆ ತೂವಡೆ ತೂಯೆ ಮಾತ್ರ ಅರ್ಥ ಮಲ್ತೊಂಡೆ ಅಂದೆ ಆ ಮೃಗವನ್ನು ತೂದು ಈ ಮರಳಾತ ಸತ್ಯ ಆ ಮೃಗವನ್ನು ಪತ್ತದ ಕೊರಡು ಒಂದು ನಲಿಚೊಂದು ತೆಲಿಚೊಂದು ಪಣಪೈ ಸಮ ಮೃಗ ನಲಿಪಾಡು ಓ ಈ ನಲಿಪೊಡ್ಚಿ ಅಂದೆ ಅವನ್ನೆಲ್ಲ ಮರಳು ಕಟ್ಟವಾಡು ಎಲ್ಲ ನಲಿಪ ಉಂಡು ಈ ಮರಳು ಕಟ್ಟೊಡ್ಚಿ ಆಹಾ ಆ ಮೃಗದ ಲಕ್ಷಣ ಮಾತ್ರ ಏನ ಅರ್ಥ ಮಲ್ತೊಂಡೆ ಆಹಾ ನಮ್ಮ ಈ ಕಾಡಿಗೆ ಬತ್ತಿ ಬೊಕ್ಕ ಓ ಏತೋ ಮೃಗಕ್ಕಳೇನು ತೂತ ಅತ್ತ ಇಂಚಿನ ಮೃಗವನ್ನು ತೂತಿನ ಇಜ್ಜಿಂದ ಈಯೇ ಪಣಪ ಇಜ್ಜೇ ಇಜ್ಜಿ ಇಂಚಿನ ಒಂದು ಮೃಗ ಉಪ್ಪಿರ ಸಾಧ್ಯ ಇಜ್ಜಿಂದ ಈ ದಾಯ ಆಲೋಚನೆ ಮಲ್ಪುಂಜ ಅಂದ ಸೀತಾ ಓ ಒಂದು ಸಾಮಾನ್ಯ ಮೃಗ ಅತ್ತೆ ಆ ವಿಶೇಷವಾಯ್ನ ಎಂಕ ಮೃಗನು ತೂನಾಗ ಅವು ಮೃಗ ಅತ್ಯಂತ ಸ್ಪಷ್ಟ ಹಾಕೊಂಡು ಒಕ್ಕಂಜಿನ ರಾಕ್ಷಸನ ಮಾಯ ಉಪ್ಪೋಡು ಹಾ ಓ ಒಂಜಿ ಮೋಸದ ಜಾಲ ಉಪ್ಪೋಡು ಓಹೋ ఆయన ಹಿಡ್ದವರ ಪಣಪೆ ಆ ಮೃಗಡ್ದು ನನ್ಗೆ ಸುಖ ಇಜ್ಜಿ ಐತ ಮಿತ್ತಿ ಈ ಆಸೆ ಮಲ್ಪಣಲ್ಲ ಸರಿ ಅತ್ತೆ ಈ ಆಸೆ ಮಲ್ಪದ ಇನ್ನು ತೂವೊಂದು ತೂವೊಂದು ಅವು ಎಂಕ ಬೋರ್ಡ್ ಒಂದು ಹಠ ಕಟ್ಟಂಡ ಐತೆ ಖಂಡಿತ ಆಪತ್ತು ಬರ ಸಾಧ್ಯ ಉಂಟು ఆయన ಹಿಡ್ದವರ ಪಣಪೆ ಆ ಸುದ್ದಿ ಬುಡ್ಚಿ ಅಂಚಿ ತೂವೊಡ್ಚಿ ಆ ಮೃಗ ನಂಕಿತ್ತನತ್ತು ನಂಕ ಇನ್ನು ಪತ್ತನ ಯೋಚನೆನೇ ಬೊಡ್ಚಿ ಸ್ವಾಮಿಯೇ ಕಾಡಿದ ಮೃಗೊಟ್ಟಿದ್ದ ಕೇಡು ಬಂದು ಬಂದು ಕಾಡಿದ ಮೃಗೊಟ್ಟಿದ್ದ ಕೇಡು ಬಂದು ಒಂದು ಪೋಡಿ ಕಟ ಪರ್ರೆ ನನು ಪೋಡಿ ಕಟವನೆ ನನರದಿ ಪೋಡಿ ಕಟವನೆ ನನು ಕೇಡು ಬತ್ತುಂಡಲ ಪರಡು ತೂವಣೊಲಿ ಕೇಡು ಬತ್ತುಂಡಲ ಪರಡು ತೂವಣೊಲಿ பத்து திடகி கொண்டு வரணும் பத்து திடகி கொண்டு வரணும் பத்து திடகி கொண்டு வரணும் ಸ್ವಾಮಿ ದೇವರೇ ಜಾನಕಿ ಅವು ಒಂಜಿ ಕಾಡದ ಮೃಗ ಆ ಉರಿಡದ ನಂಗೆ ಎಂಚಿನ ಕಷ್ಟ ಅವು ಎಂಚಿನ ಬಂಗ ಅವು ಪಂಡ್ಲೆ ಏತೇ ಕಷ್ಟ ಅಂಡಲ ಕೇಡು ಬತ್ತಂಡಲ అయిన ಪರಿಹಾರ ಮಲ್ಪರ ಸಾಧ್ಯ ಉಂಡು ಎನ್ನ ಮುಟ್ಟ ಈರುಳ್ಳರು ಐದಾತ್ರ ఇంకా ಪೋಡಿಗೆ ದಾಲ ಇಜ್ಜಿ ಈರೆ ಪಾತ್ರೆ ಗಂಡ ఇంకా ಅರ್ಥಾಪುಂಡು ಈರೆಗ್ ಕೊಡು ವರ್ರ ಮನಸ್ಸಿಜ್ಜಿ ದಾನ್ನ ಉದಾಸೀನ ಅಂತ ಉದಾಸೀನ ಮಲ್ಪಡಿ ಪೊರ್ತು ಕಳೆವಡಿ ಎಂಕ ಬೋಡಾದ ఆయన ಮೃಗನ ಪತ್ತದ ಕೊಣಲೆ ನಮ್ಮ ಈ ಕಾಡು ಬರ್ತದ ಏತೋ ವರ್ಷ ಅಂಡು ಇನಿ ಮುಟ್ಟ ಒಂಜಿ ವಸ್ತು ಬೋಡು ಅತ್ತ ಒಂಜಿ ಮುರುಗ ಬೋಡು ಪಂಡದು ಇರಿಗೆ ಉಪದ್ರ ಕೊರ್ನಾಲ ಅತ್ತು ನಟ್ಟೊನ್ನಾಲ ಇನಿ ದಾನ ಒಂಜಿ ಆಸೆ ಅಂಡೆಂಕ್ ಐನ ಬುಡ್ದಿಂಕ್ ಉಪ್ಪೆರ್ನೇ ಸಾಧ್ಯ ಇಜ್ಜಿ ಎನ್ನನೇ ಒಯ್ತದ ಒಪ್ಪುಂಡು ಅಂದು ತೋಜುಂಡು ಎನ್ನ ಮನಸ್ಸು ಎನ್ನ ಕಣ್ಣು ಎನ್ನ ಬುದ್ಧಿ ಮಾತ ಐತೊಟ್ಟಿಗೆ ಸೇರಿದು ಬೋತುಂಡು ಐನ ಬುಡ್ದಿಂಕ್ ಉಪ್ಪೆರ್ನೇ ಅಪೂಜೆಯಿಂದ ಆತಂಡು ಐಕಾತ್ರ ಕೇನೋಣವೆ ಕಾರು ಬುಡ್ದು ನಟ್ಟೋಣವೆ. ಓ ಇನಿ ಮುಟ್ಟ ಯಾನ್ ಪಂಡಿ ಪಾತಿರಗು ಅಂಚತ್ತು ಇಂಚಾಂದು ಈ ಪಣತನಾಲತ್ತು ಅತ್ತು ಯಾನ್ ಓ ವಿಷಯ ಬೊಡ್ಚಿಂದು ಪಣಪನ ಅವು ನಿಕ್ಕ ಬೋರ್ಡ್ ಒಂದು ಹಠ ಇತ್ತು ಇಜ್ಜಿ ಇನಿ ಈ ಮೃಗನು ತೂದು ಈತ ಹಠ ಕಟ್ಟುವ ಅಂದು ಭತ್ತದ ಕಣ ಓಡು ಒಂದು ಆಸೆಡು ಕೇಳುವ ಸಮ ಕೈಪತ್ತಿ ಬಿಡದಿನ ಆಸೆಯನ್ನು ನೆರವೇರ್ಸಾವಡಾಯನ ಕಂಡಾಣಿ ಆಯನ ಕರ್ತವ್ಯ ಅಂಡ ದಾದ ಮಲ್ಪಣ ಪಣ ಎನ್ನ ಮನಸ್ಸಿಡ ಆ ವಿಷಯ ಈ ವಾ ಅನುಮಾನ ಪುಟ್ಟದುಂಡ ಆ ಅನುಮಾನ ಖಂಡಿತ ಈ ಈತ ಪಣಪ ಯಾನ ಮೃಗನ ಪತ್ತಿರ ಪೋಪೆ ಪೋಲೆ ಆಂಡ ಉಂಜಿ ನಾನೇ ಪತ್ತಿ ಜರ ತಿಕ್ಕಂಡ ಜೀವನು ಪತ್ತಿ ಜರ ತಿಕ್ಕಂಡ ಜೀವನು ಪತ್ತು ಕೊಂಡ ತಿಕ್ಕೊರು ಕಾಡು ಪತ್ತು ಪತಿಯರ ತಿಕ್ಕಿಂಡ ಜೀವಟ್ಟು ಜಾನಕಿ ಸ್ವಾಮಿಯೇ ಆ ಮೃಗನು ಪತ್ತಿರ ಈ ಪ್ರಯತ್ನ ಮಲ್ತ ನಿನ್ನ ಕೈ ಕೌ ತಿಕ್ಕಿ ಜಿ ಬಲಿತದ ಪೋಂಡು ಅಂಚಾಂದು ಬಲಿತದೇ ಪೋಂಡ ಅಂದು ಕೇಂಡ ಬಲಿತದ ಪೋತಜಿ ಮೂಳೆ ಸುತ್ತೊಂದುಂಡು ಅಂದು ಯಾನ ಪೋಂಡ ಎನ್ನ ಕೈకి ತಿಕ್ಕು ಪಣಪಣೆಕ್ ವಾ ಆಧಾರಲ ಇಜ್ಜಿ ಯಾನ ಪ್ರಯತ್ನ ಮಲ್ತದೆ ಪೊರತು ಅವು ಬಲಿತದೇ ಪೋಂಡ ಯಾನ್ ಪೋಯಿನಾಯ ಬಜಿ ಕೈಟ್ ಪಿರ ಬರ್ರ ಆಪುಜಿ ಎನ್ನ ನಾವು ಸೋಪಾಯರ ಪಿದ್ದಾಡ್ಲ ಕೈಟ್ ಪತ್ತಿರ ಅವು ತಿಕ್ಕಾಂಡೆ ಪೋಂಡ ಯಾನ ಬುಡುಪಿ ಲೆಕ್ಕ ಇಜ್ಜಿ ಪಗೇರಿ ಬುಡುದು ಐನು ಕೆರೋಡ್ ಆಪುಂಡು ಈ ಆಲೋಚನೆ ಮಲ್ಪು ಆ ಮೃಗ ನಲಿಪುಂಡು ಆ ಮೃಗಟ್ಟ ನಲಿಕೆಗೆ ತಾಳ ಉಂಡು ಲಯ ಉಂಡು ಒಂದು ಮಾತ ಪಣಪತ್ತಯಿ ಯಾನ ಕೆರೆತು ಬುಡ್ನ ಆ ಮೃಗನು ಕಳತನ ನಿಕ್ಕದಾದ ಪ್ರಯೋಜನ ಉಂಡು ಅವು ಸೈತದೇ ಪೋವು ವಾ ಉಪಯೋಗ ಉಂಡು ಸೈತಣ್ಣ ಮಲ್ಲೆಜ್ಜಿ ಅವೆಂಕ ಪೋಡು ಸೈತ ಚರ್ಮನು ತೆತ್ತದು ಸೈತು போய் நின்றாட ಚರ್ಮನು ತೆತ್ತು ಪೊಸರವಕೆನು ಮಲ್ತು ಚರ್ಮನು ತೆತ್ತು பொசரவகினு மல்ತು பறித்து போனேட்டேன்னு பாடொணு பறித்து போனோட்டேன்னு பாடொணு துப்ப தூவொணு சைத்து போ நின்றாண்ட ಸ್ವಾಮಿಯೇ ಸೀತಾ ಹೋರಾಡ್ಲ ಸೈತು ಪೊಂಡ ದಾನೆ ಮಲ್ಪುನು ಪ್ರಯೋಜನ ಉಂಡು ಪಣ ಎಂಕೈಟ ಪ್ರಯೋಜನ ಉಂಡು ದಾದಯ ಈರು ಸಾಧನೆ ಮಲ್ತದು ಐನ ಜೀವಡೇ ಕೊಣರೋಡು ಒಂಜಿ ವೇಳೆ ಆಯಿ ಎಂದಾಂಡ ತಿಕ್ಕಿ ಎಂದಾಂಡ ಕೆರುದಾಂಡಲ ಕೊಣರೋಡು ಕೆರಂಡ ಪ್ರಯೋಜನ ಅವ ಎಂಕ ಬೋಡಿ ಕೆರ್ದಾಯಿ ಬೊಕ್ಕ ಬೋಡು ಬಣ್ಣಂಚಿನ ಪ್ರಯೋಜನ ಯಾನು ಮರಲಾತನೆ ಐತ ಮೇಯ್ತ ಬಣ್ಣಗು ತುಲೆ ಆ ಬಂಗಾರದ ಪೊರ್ಲುಗು ಆ ಪಂಚ ವರ್ಣಗು ಐದಾತ ಇರು ಕೆರೆದು ಕೊಣತರನ ಅಂಡ ಯಾನ್ ಐತ ಮೇಯ್ತ ಚರ್ಮುಡುದು ಪೊರ್ಲೂದ ಒಂಜಿ ರವಕ್ಕೆ ಮಲ್ತೊನ್ಬೆ ಇತ್ತೇನ ಪಾಡೋದು ರವಕ್ಕೆ ಪರತ್ತಾತನ ತುಲೆ ಇನ್ನೇನು ದೆತ್ತು ದಕ್ಕದು ಆ ಪಸ ರವಕ್ಕೆ ಪಾಡೋಣ್ಬೆ ಅವು ಪರಿನೇಟ ಐತ ಮೇಯ್ತ ಪೊರ್ಲುನು ಆ ಬಣ್ಣನು ತೋಡ್ದು ಪೊಳೆತ್ತೆ ಐದು ಕೊಂಡಲೆ ಎಂಚಾಣಲ ಪ್ರಯತ್ನ ಮಲ್ಪುಲೆ ಬಂಗಾರದ ಉರೆತ್ತ ಚರ್ಮದ ರವಕ್ಕೆ ಅವಡು ನಿಕ್ಕಿ ಒಂಜಿ ಆಸೆ ಜೀವಡ ತಿಕ್ಕಂಡ ಜೀವಡೇ ಬೋಡು ಅಗತ್ಯ ಸೈತುಂಡಲ ಬೋಡು ಪುನಾಂಡಲ ಬೋಡು ಸರಿ ಸರಿ ಲಕ್ಷ್ಮಣ ಅಣ್ಣ ಲಕ್ಷ್ಮಣ ಪಂಡ ಕೇಳಿಲ್ಲ ಪಗೆಲು ಮನಸ್ಸು ಪತ್ತು ನಲಿ ಪುರಿ ಮಿಗಿದ ಲಕ್ಷ್ಮಣ ಮಿಗಿಯ ಲಕ್ಷ್ಮಣ ಅಣ್ಣ ನಿನ್ನ ಮೈತಿದಿ ಸೀತೆ ಆ ಕಾಡಿಡಿತ್ತಿನ ಒಂಜಿ ಮೃಗನು ತೂದು ಐತ ಬಣ್ಣನು ತೂದು ಆಸೆ ಪಡ್ತಾನೆ. ಓಹೋ ಐನು ಪತ್ತದ ಕಣ ಒಂದು ಎಂಕ್ ಒತ್ತಾಯ ಮಲ್ಪೋನು. ಯಾನ ಐನು ಕಣ ಇರಪಿದಾರ್ದೆ. ಓಹೋ ಅಂಡ ಒಂಜಿ ದಾನೆ ಈ ಸ್ಥಳ ಅಪಾಯದ ಸ್ಥಳ ಒಂದು ನಂಗೆ ನೇಕದುಂಬೆ ಗೊತ್ತಾಗ್ತದೆ. ರಾಕ್ಷಸರಿನ ಸ್ಥಳ, ಮಾಯದ ಸ್ಥಳ, ನೇಕ್ಲದಾಲ ಮಾಯಾ ಮೋಸ ಉಪ್ಪೊಂದು ಎಂಕ ಅನುಮಾನಲ ಉಂಡು. ಐನು ಹಿಡ್ದವ್ರ ಒಂಜಿ ಕೆಲಸ ಮಲ್ಪು. ಎಂಚಿನ ಯಾನ ಪೋದ ಆ ಮೃಗನು ಪತ್ತಿರ ತಿರಲ ಪತ್ವೆ ಇಜ್ಜಿಡ ಕಿರ್ದಾಂಡ್ಲ ಪತ್ತೊಂಬರುವೆ. ಬನ್ನೇಟ ಸೀತೆನ್ಲ ಈ ಆಶ್ರಮನ್ಲ ರಕ್ಷಣೆ ಮಲ್ಪುಣ ಕೆಲಸ ನಿಕ್ಕು ಸೇರಿ ನಾವು. ಈ ತಂಬೆರ್ಪು ದಾನೆ ನಿಕ್ಕು ಬಕ್ಕ ಒಂದಕ್ಕೆ ನೀನು ರಕ್ಕದರ ಮಾಯೊಲ ಒಂದಕ್ಕೆ ನೀನು ರಕ್ಕದರ ಮಾಯೊಲ ಅತ್ತಾಂತ ಬಂಗಾರಿ ತುರೆನೆ ಉಪ್ಪಂದು ಅತ್ತಾಂತ ಬಂಗಾರಿ ತುರೆನೆ ಉಪ್ಪಂದು ಅಣ್ಣಕ್ಕೇನಿಲೆ ಅಣ್ಣ ಅಣ್ಣ ಲಕ್ಷ್ಮಣ ಒಂಜಿ ಗಳಿಗೆಲ್ಲ ನೆಲಟ್ಟು ಉಂತಂದೆ ನಲಿಪುನಂಚಿನ ಈ ಊರೇನ ಯಾನು ತೂವಂದೇ ಉಲ್ಲೆ ಎಂಕಲ ಸಂಶಯ ಬತ್ತಂಡು ಒಂದು ಮಾಯಕದ ಊರೇನೆ ಆದಪ್ಪಡು. ಅಂಚಾದು ಈತ ಎಲ್ಲಿಯ ಬೇಲೆಗೆ ಈ ಪೋಪನಿ ಅತ್ತಣ್ಣ ನಿನ್ನ ಅಗತ್ಯ ಮೂಲುಂಡು ಅತ್ತಿಗೆ ಈಯೇ ಮೂಲು ಕಾತನಡು. ಅಂಚಾದು ಎಂಕ್ ಅನುಜ್ಞೆ ಕೊರಲ ನಿನ್ನ ಚಾಕ್ರಿ ಮಲ್ಪೆರ ಯಾನುಲ್ಲೆತ್ತ ಬಂಗಾರದ ಆಸೆ ಪೊಣ್ಣಾಯನಲಿಗೆ ಉಪ್ಪನವು ಆಂಡ ಈ ಊರೆಟ್ಟು ಆಸೆ ಪಡನಂಚಿನ ಅತ್ತಿಗೆನ ಆಸೆ ನೆರವೇರುಂಡ ಇಜ್ಜ ಪನ್ಪುಡ ಸಂಶಯ ಎಂಕೊಂಡು. ಅಂಚಾದು ಯಾನ ಪೋದು ಒಂಜಿ ವೇಳೆ ರಕ್ಕಸನ ಮಾಯನೆ ಅಂದಂದಾಂಡ ಎನ್ನ ಪಗರಿಡ ಅಗಲಿಗೆ ಉತ್ತರ ಕೊರ್ಪೆ ಅನುಜ್ಞೆ ಕೊರು ಎಂಕ್. ಮಗ್ಯಾ ಅಣ್ಣ ಆತ ಸುಲಭದ ಸಂಗತಿ ಇಂದ್ವತ್ತು ಬಕ್ಕ ಈ ಮೃಗನ ಪತ್ತಿರ ಈ ಎಣ್ಣಿನ ಆತ ಸುಲಭ ಇಜ್ಜಿಂದ ಎಂಕ್ಲ ಅರ್ಥ ಹಾಕೊಂಡು ಈ ಮೂಳೆ ಉಂಟು ಯಾನ ಪೋದು ಬೇಗ ಬರ್ಪೆ ಪೋದು ಬರ್ಪೆ ಅಪ್ಪಣೆ. ಇಂದುವ ಆಶ್ಚರ್ಯ ಕಾಡಡಿ ನಲಿತೊಂದು ತೆಲಿತೊಂದು ಇತ್ತನ ಈ ಮೃಗ ದೂರ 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 ನಾನು ಒಯ್ತೊಂದು ಬತ್ತಂಡತ್ತ నేను ನನ್ನ ಪತ್ತನ ಆಶೆ ಇಜ್ಜಿ ಸರಿಯಾಗಿ ಒಂದು ಬಾಣವನ್ನು ಎತ್ತದ ಪ್ರಯೋಗ ಮಲ್ಪೆ ನೇತ ಪ್ರಾಣ ಪೋಂಡಲ ಸರಿ నేను ಕೆರೋಡೆ ಕೆರೋಡೆ. ಲಕ್ಷ್ಮಣ ಸೀತಾ ಲಕ್ಷ್ಮಣ ಲಕ್ಷ್ಮಣ ಪುಳಿಪು ಒಂಜಿ ಇದುಂಬೆ ಪಂಡಿಪಾತೆರ ನಿಜ ಆಡು ಇತ ಕಂದಾನಿಯಾರು ಏರು ಕಡಪುಡುದು ಮಲ್ಲ ಮೋಸಾಡ ಮೋಸಾಡ ರಕದಿರು ತಾನಿ ಮಂದಿರೋ ರಕದಿರು ತಾನಿ ಮಂದಿರೋ ತಾನ್ಯೋ ಕೇಂದನ ಬುಳಿಪು ಕೇಂದನ ಬುಳಿಪು ಕೇಂದನ. ಮೆಗಿಯ ಲಕ್ಷ್ಮಣ ದಾದವತಿಗೆ ಕೆಬಿ ಕಡಿಯ ನಮಗ ಅಲ ಅಲ ಒಂಜಿ ಧ್ವನಿ ನಂಗೆ ಕೇಂಡತ್ತ ಓವು ಒಂಜಿ ಬುಲ್ಪು ಬೇದೇರ್ನ ಸ್ವರಲತ್ತು ಬಕ ನಿನ್ನ ಅಣ್ಣನ ಆಯನ ದೇವರನ ಶ್ರೀರಾಮಚಂದ್ರನ ಅಂದಪ್ಪ. ಹಾ ಸೀತಾ ಹಾ ಲಕ್ಷ್ಮಣ ಅಂಚನೆ ಹಿಂಗ ಕೇಂಡತ್ತ ಅತ್ತಿಗೆ ಓ ಅವು ಅಣ್ಣನ ಸ್ವರೊಂದು ಇರಿ ಎನ್ಯರಿ ನಿಜವಾದ ಆರು ದುಂಬೆ ಪಡ್ತೇರು ಅವು ನಿಜವಾದ ಮೃಗ ಅತ್ತು ಅವು ರಕ್ಕಸರ ಮಾಯಕ ಕಪಟ ಅಂದು ಅವು ಸತ್ಯಾನಿಂಗ ತೋಜುಂಡು ದಾನ ರಕ್ಕಸರ ಮಾಯಗು ಆರು ತಿಕ್ಕಿರ ಪಡಪನಿಕ ಸಂಶಯನೇಜಿ ಅನರ್ಥ ಅಂಡು ಮಗ ಅನ್ಯಾಯ ಅಂಡಪ್ಪ ಅನ್ಯಾಯ ಅಂಡು ಈರೆಗೆ ಅರ್ಥ ಆಯ್ತು ಅತ್ತಿಗೆ ದಾನೆಪ್ಪ ಅತ್ತಿಗೆ ಎಂಚಿನ ಪಾತ್ರ ನೀರು ಪಂಡೊಂದುಲ್ಲರು ಅಣ್ಣನ ಈರು ತೆರಿಯಂದಿನಾರ ಈತ ಸಮಯದಿಂಚ ಆನ ಒಟ್ಟಿಗೆ ಇತ್ತನ ಈರೆಗ್ ಅಣ್ಣ ಎಂಚಿನ ಏ ಪಂಡದು ಗೊತ್ತಿಜ್ಜ ವರ್ಷ ಪದ್ನಾಜಿ ಕಡಪನಿಗೂ ದುಂಬೆ ರಕ್ಕಸರನ ಕೆರಿಯರ ಸುರುಮಲ್ತನ ಏ ಅಣ್ಣಿ ಹರ ಬಿರುಣು ದೆರ್ತದು ಈರೇನು ಮದುವೆ ಆಯ್ನ ಏ ಅಣ್ಣಿ ಅಂಚಿನ ಮಹಾಶಕ್ತಿ ಇತ್ತನ ಅಣ್ಣಗ್ ಇಂಚಿನ ಒಂಜಿ ಊರೇಡ್ದು ಅಪಾಯ ಬರ್ಪುಣದು ಪನ್ಪುಣೇನು ಯಾನು ಒಪ್ಪುಜಿ ಈ ಪಂಚವಟಿಗೆ ನಮ್ಮ ಬತ್ತನದಿಂಚಿ ತೂತ ಏತು ಮಾತ ಉಪಾಯಗಳು ಈ ರಕ್ಕಸರ ಕಡೆಯದು ಬತ್ತದನ್ನು ತುಲಿ ಸೂರ್ಪನಗಿನ ಒಂಜಿ ಪ್ರಕರಣ ಯಾವಂದ ವಾ ಮಂಗಣೆ ಮಾಕಟೆ ಮಾಜ ಒಂದು ನಮ್ಮ ಎದುರಾಲ ಬತ್ತಲು ಕಡೆಗೆ ರಕ್ಕಸಿ ಪನ್ಪುಣವು ಗೊತ್ತಾಂಡು ವಿರಾಧನ ಕತೆ ಒಂಜಿ ಇರೇ ಗೊತ್ತಿಜ್ಜೆ ಕಾಕಾಸುರನ ಕತೆ ಇರೇ ಗೊತ್ತಿಜ್ಜೆ ಇಂಚಮಾನ ಒಪ್ಪುನಗ ರಕ್ಕಸಿರ ನಮ್ಮನ್ನು ಕೆನಿಪೊಡು ಪಂಡದು ಮೂಲಕ ಅದೊಂದುಲ್ಲೆರು ಅಣ್ಣೆ ಆಯ್ನ ಮುಗಿತದು ಆಯ್ನ ಅದು ಬೇಗ ಬರ್ಪೆ ಈರ ಮರಲ ಅವಡ್ಚಿ ನಿನ್ನ ಸಮಾಧಾನ ಅಂದು ನಿನ್ನ ಮನಸ್ಸಿದ್ದ ನಿನ್ನ ಮನಸ್ಸಿದ್ದ ಪಾವ ತೆರಿದೀಯ ಅಣ್ಣೆಯೀಡಗಿ ಪತ್ತಿನೇ ಜಗ ಎನ್ನ ನಾಡುಂಟು. ಆ ಕಷ್ಟದ ಬುಡುಗಡೆ ಮಲ್ಪುಲ ನಡತನ ಸಂಗತಿ ಎಂಚನ ತೂದುಬಲ ಈ ಪೋಪನ ಇಜ್ಜನ ನಿನ್ನ ಉಪದೇಶ ನಡತನ ಕತೆ ಮಾತೆ ಮೂಡ ಅಗತ್ಯ ಇಜ್ಜಿ ಇಜ್ಜಿ ಅತ್ತಿಗೆ ಪೋಪು ಜನ ಅವು ಸರಿ ಆಯ್ನ ಊರೇ ಅತ್ತಂದೇ ನಾ ತೀರ್ಮಾನ ಎಂಕಿ ಬನ್ನಡ ಪೋಪು ಜತ್ತಿಗೆ ಯಾನು ಪೋಪು ಜನ ಈರನ್ನ ಬಿಡುದು ಪೋಪು ಜಿ ಹಠ ಮಲ್ಪುವನ ಲಕ್ಷ್ಮಣ ಅಣ್ಣ, ಅತ್ತಿಗೆ. ಅಯೋಧ್ಯೆನ ಬಿಡುದು ಇನಿ ಮುಟ್ಟ ಎಂಕ್ಲೆ ಸೇವೆ ಮಲ್ತನ ಎಂಕುಂಟು ಬತ್ತನೆ ಈ ಆ. ಯಾರ ಪಣಿನ ಒಂಜಿ ಪಾದಿರು ನೀ ಮೀರು ನಡತನೆ ಎತ್ತು ಆ. ಪಣಿಲೆಕ್ಕ ತೇಣ್ಣೈ ಆ. ಇನಿದಾಯ ಮೀರುವ ಅವು ಮಾತ ಅಂದ ಅತ್ತಿಗೆ ಅಣ್ಣ ಈ ಪೊರ್ತುಡು ಈರನ್ನ ಬಿಡುದು ಪೋಪನ ಸಮಾತನ ಎಂಕ ತೋಜುಂಡು ತೋಜುಂಡ ಅಂದ್. ಬಿಡುದು ಪೋಪು ಜನ ಇಜ್ಜಿ. ಎಂಕ ಮಾತ ಅರ್ಥ ಪುಂಡಿಯ ಆ. ಆತ ಬುದ್ಧಿ ಜನಾಲ್ ಯಾನತ್ತು ದಾನೆ ಹ್ಮ್. ಅಬ್ಬಾ ಈ ಪೆತ್ತದ ಮೊಳೆದ ಪಿಲಿ ನಿನ್ನ ಮನಸೆಂಚನ ಇನಿ ಎಂಕ ಅರ್ಥ ಅಂಡು ದಾನೆ ಅಣ್ಣೆ ರಾಮದೇವರು ಅವಳು ಸೈತಿರಂದಾಂಡ ಆ. ಒಕ್ಕ ಅತ್ತಿಗೆ ಯಜಮಾನಿ ಆದ್ ಮೂಳು ನಡಪೊಳಿ ಪಣದ ನಿನ್ನ ಮನಸ್ಸದ ಆಸೆ ಎತ್ತ ನಿನ್ನ ಉದ್ದೇಶ ರಾಮ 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 ಎಂಚಿನ ಪಂಡರತ್ತಿಗೆ ಇರು ಛೆ, ನಿನ್ನ ಮೋನೆ ತೇರ ಒಂದು ಉಂತಿನ ನೆಲನೇ ಎನ ನುಂಗುದು ಬಾಯಿ ಬಿಡ್ತುನ್ನಾಯಿ ಆತು ಇಂಚಿನ ಪಾತ್ರನು ಕೇನೆರ ದೇವರಿ ಎನ ದಾಯ ದೀತೇರು ಅಯೋಧ್ಯೆ ತಾರಂತ ಹಿಡಿದು ಯಾನು ಬುಡುದು ಬನ್ನಗ ಶ್ರೀರಾಮನೇ ಎನ್ನ ಅಮ್ಮೆ ಅಪ್ಪೆ ಸೀತಾದೇವಿಯಿಂದ ಎನ್ನ ಯಾನು ಈರ್ನ ಬಾಯಿ ಹಿಡಿದು ಇಂಚಿನ ಪಾತ್ರ ಬತ್ತಿನ ದುಃಖ ಅರೆಗಲಿಗೆಲ್ಲ ಯಾನ ಮೂಲ ಉಂತ ಅತ್ತಿಗೆ ಅಪ್ಪೆಗೆ ಸಮಾಯನ ಅತ್ತಿಗೆ ತನ್ನ ಬಾಲೆಡು ಇಂಚಿನ ಅನುಮಾನ ಗ್ರೇಪಲನ್ನು ಪಂಡ ಯಾನ ದಾಯ ಉಂತುಡು ಅತ್ತಿಗೆ ಯಾನ ಪೋಪೆ ಆಣ ಒಂಜಿ ಪಾತಿರು ಈತ ಸಮಯದಿಂಚಿಗಿನ ಪಾದ ಸೇವೆ ಮಾಡ್ಕೊಂಡಿತ್ತಿನ ಈ ಲಕ್ಷ್ಮಣಿ ಪಾಪದ ಕನ್ನಡ ಏಪೊಲ ಈರೇನು ತೂಯಿನ ಅತ್ತು ಮುಂದಿನ ಮಾತ್ರ ನೆಂಪುದಿ ಒನ್ಲೆ ದಾದನ ಈ ಪೊರ್ತುಡಿ ಈರು ಈ ಪಾತಿರ ಪಂಡರು ಮಲ್ಲೆಜಿ ಅತ್ತಿಗೆ ಪಾಪಿ ಪೋಯಿನಲ್ಲು ಪಾತಾಲ ನೀರಿಗೆ ಇಂದು ಎನ್ನ ಯೋಗ ಒಂದು ಯಾನು ಎನ್ನುವೆ ಪೋಪೆ ಪೋಪೆ ಕಿದಟಿತ್ತಿನ ಪೆತ್ತನ ಬಿಡುದು ಪೋಪನ ಬಾಲದ ಕಂಜಿದ ಲೆಕ್ಕ ಯಾನ ಪೋಪೆ ಆಂಡ ಅತ್ತಿಗೆ ಈರೇನು ಬಿಡುದು ಪೋಪನೆ ದುಂಬು ಅಣ್ಣನ ಆಜ್ಞೆ ಯಾನ ಮೀರುನ ಅನುಮಾನ ಈಗ ಬರ್ಪುಂಡು ಅಂಚಾದು ಉಂದೆ ಈ ಇರತ್ತಿಲ್ಲದ ಎದುರೆಡು ಏಳು ಗೆರೆ ಭೂಮಿಗೆ ಬರುತ್ತೆ ಒಂದೇನು ದಾಂಟದು ಏತ ಮಾತ್ರವಲ್ಲ ಇರು ಬರಿಯರ ಬಲ್ಲಿ ಋಣ ಇತ್ತಂದ ನನರ ತೂಕ ಪೋಪೆ ಹೋದ್ವಲ್ಲ ಮಳೆ ಅಲ್ಪಿರಿದ ಸನ್ಯಾಸಿ ವೇಷವು ಮಾತು ಜೀವ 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 ಎಂದಂತೆ ಮತ್ತೆ ಇಂಗ್ಲೇ ಸಮಯಗೂ ಕಾತುಕೊಳ್ಳುದೇನೆ ವೈಕಿಲ ಕಾಲ ಬರಡತ್ತೆ ಇತ್ತೆ ಕಾಲ ಬತ್ತಂడి ರಾಮ ಹಂಚಿపోಯೆ ಲಕ್ಷ್ಮಣ ಹಂಚಿపోಯೆ ಸಮಯ ಸರಿ ಉಂಡು ತೂಯರ ನಾನು ಇತ್ತೆ ರಕ್ತ ಸಂಧಿ ಎಲ್ಲ ಬಂದ್ರೆ ರಕ್ತ ಸರಿಗ ಒಂಜಿ ವಿದ್ಯೆ ಗೊತ್ತುಂಡು ಆ ಸಮಯಕ್ಕೆ ಎಂಚಿನ ರೂಪ ಅವಡು ಅಂಚ ಅವನೇರ ಎಂಕ್ಲಿಗೆ ಸಾಧ್ಯ ಉಂಡು ಇತ್ತೆ ನಾನು ತುನಗ ರಾವಣ ಎಲ್ಲ ಬಂದರ ಸನ್ಯಾಸಿಲೆ ಲೆಕ್ಕ ಆತೆ ತರತ ಜುಟ್ಟು ಭಸ್ಮಧಾರಣೆ ಮಾಡ್ತದೆ ಕಾವಿ ಕುಂಟು ತುತ್ತದೆ ಕೈಟು ಜಪಸರ ಉಂಡು ರುದ್ರಾಕ್ಷ ಮಾಲೆ ಉಂಡು ದಂಡಕ ಮಂಡಲ ಉಂಡು ಕೋಪನ ಓಡೆಗೆ ಓಡೆಗಿತ್ತೆ ಸೀತನ ಆಶ್ರಮದ ಅಡೆವತ್ತೆ ಮೂಳೆಪ್ಪಡು ಸೀತೆ ಇತ್ತ ಸಮಯ ಉಂಡು ಲೆತ್ತದ ವಾತಿರುವೆ ಏರು ಇಲ್ಲದವಳಾಯಿ ಒಂಜಿ ಪಾತೆರ ಪಂಚಕ್ಕೆ ನೋಡು ಪಣ ಮಾತೆರ ಪಾಡೋಡು ಏನು ಮೂಡಂದೆ ಎಲ್ಲಟ್ಟಿಗೆ ದಿನ ಮೂಜ ಉಂಟು ಒಂಜಿ ಪಾತೆರ ಪಂಡೆ ಇಲ್ಲದವಳಾಯ್ತು ನಕಲು ಹೊರ ಪಿದಾಯಿ ಬರ್ರ ಅಂದ ಯಾನೊಂಜಿ ಸನ್ಯಾಸಿ ಬರ್ತದೆ ಬಾಗಿಲದ ಎದುರುಡು ಉಂಟದೆ ಉಣಂದೇ ಲಂಜಿಗೆ ಮೂಜಿ ದಿನ ಆಪುಂಡು ಬಂಜಿಡು ಬಡ ಆಪುಂಡು ಬತ್ತನಾಯಕ ಭಿಕ್ಷೆ ಇಜ್ಜಿಂದ ಬಣ್ಣವಲ್ಲಿ ಬೇಕ ಭಿಕ್ಷೆ ಕೊಡಲೆ ಬೊಕ್ಕ ಪಾಪೆ ಅಂದುಂಬು ಏರಪ್ಪ ಯಾನು ಸನ್ಯಾಸಿ ಓ ಸನ್ಯಾಸಿಲ ಅಣ್ಣಂದು ಹಾ ಕಾರಗ ಮೂರಂಡೆ ಕೈ ಎಡ್ಡಾಂಡು ಎಡ್ಡಾಂಡು ದಾನಿ ಬರ್ತಾರೆ ಅಂಡ ಬಡವ ಆಪುಂಡು ಭಿಕ್ಷೆ ಕೊಡಲೆ ಅನ್ಮುನ್ಯಾನ ಭಿಕ್ಷೆನಾ ಆ, ಆ. ಭಿಕ್ಷೆ ಬರ ಮೂರು ದಾಲ ಇಜ್ಜತ್ತೆ ಸಾಲ ಇದ್ದಿಂದ ನಿಖಲ್ ದಿನದ ಪುಣಂಚ ಎಂಕದಾನ ಕಾಡೊಪ್ಪು ನಂಚಿನ ಹಾ. ಫಲಕುಳಿನ ತಿಂದದು ಗೆಡ್ಡೆ ಗೆಣಸು ತಿಂದದು ತಿನ್ನದೆಪ್ಪುವ ಪರಂದು ಮಾತ ತಿನ್ ಪಾರ ಮುಳ್ಳು ಮಾತೆ. ಎಂಕ್ಲೆಗೆ ಪರಂದುಲ ನಡಪುಂಡು ಎಂಕ್ಲೆಡ ಪರಂದುಲ ಕಾಯಿಲ ಓವುಲ ಆಪುಂಡು ಓವುಲಾ? ಬಡವ ಆಪುಂಡು ಎಂಕ್ಲೆಗೆ ಒಯ್ನಾಡ್ಲ ಕೊರ್ಕೊಂಡು ಬಂದ ಆಶ್ರಮದೊಳ ಅವಲ ಇಜ್ಜತ್ತೆ ಹೌದಾನ ಅದನ್ನಪ್ಪಗ ಪೂರ ಮುಗಿದುಂಡು ಎಂಕ್ಲೆ ಸನ್ಯಾಸಿ ನಕ್ಲೆ ನಾಳೆ ಬರ ನಿಕ್ಲೆ ಗೊತ್ತುಂಡ ಹಾ. ಬಡವಗು ಕೊರಿಯರು ಕೊರಿಯರು ಹಾ. ಕೊರಿಜಾಂಡ ಕೋಪ ಬರು ಹೋ. ಕೋಪ ಬತ್ತನೆ ಎಂಕ್ಲು ಅಲಾಂಡ ಶಾಪ ಕೊರಂಡ ಹಾ. ನಿಕ್ಲೆಲ್ಲ ವಂಶ ಸಂಪೂರ್ಣ ನಾಶ ಆದ ಪೋವು ಅಂದ. ಅಂಚಾದ ಕೋಪದ ಸಮಯಡು ಹಾ. ನಿಕ್ಲೆ ಇಜ್ಜಿಂದ ಬನೇರವಲ್ಲಿ ಹೋ. ಆಯ್ನಾತ್ ಬೇಕ ಭಿಕ್ಷಾ ಕೊಡ್ದು ಕಡಪುಡ್ನೇ ಎಡ್ಡೆ ಹಾ ಹಾ ಹ್ಮ್. ಅಂಚಾಡ ಉತ್ತನೇನಾಡ್ಲ ಕೊರ್ಪೆ ಹಾ ಕೊರ್ಲೆ. ದುಂಬಲೆ? ದುಂಬು ಬರಲಿ ಅತ್ತ ದುಂಬ ಆ, ದುಂಬು ಬಲ್ಲೆ ಅಂಚ ದುಂಬ ಬರ್ರ ಆಪಜಿದುಲೆ ದಾಯಡೆ ತುಳಿಯರ ಕಣ್ಣ ದುಂಬು ಏಳು ಗೆರೆ ತೋಜುಂಡತ್ತೆ ಎರೆ ಬರ್ತೇನಂದಿ ఆయన ಕಡತು ಪೋಯರ ಬಲ್ಲಿ ಪಂಡದನ್ನ ಮೆಗೆ ಪಂಡದು ಪೋತೆ ಆ ಅವು ಗೆರೆ ಬರತ್ನೆ ಎಂಕ್ಲಿ ಲೆಕ್ಕಂದ್ರ ಸನ್ಯಾಸಿಲೇಗೆ ಭಿಕ್ಷೆ ಕೊರ್ರ ಅಂದಿಂದ ಮಗ? ಮೂಲು ಕಾಡು ಮಾತ ರಕ್ಕಚೇರು ಮಾತ ಉಳ್ಳೇರು ಹಾ. ಅಕ್ಲೆನ ಉಪದ್ರವ ಒಲಾಂಡ ಬರುಂದು ಗೆರೆ ಬರತ್ನೆ ತಂದೆ ಹಾ. ಸನ್ಯಾಸಿಲೇಗೆ ಭಿಕ್ಷೆ ಕೊರ್ರ ಬಲ್ಲಿಂದ ಬರತ್ನೆ ಅತ್ತಿ ಹಾ. ಸುಖವಂತೆ ದುಂಬ ಬರಡು ಅಂದ ಹಿಂದೆ ದುಂಬು ಬತ್ತೆ. ಬತ್ತು ಬತ್ತದ ಕೊರ್ನಾಡು ಹಿಂದೆ ದೆತ್ತೊಳ್ಳೆ ಆ, ಅಯ್ಯೋ, ನಾನು ಒಂತೆ ಮುಟ್ಟ ಹಿಂದೆ ದೆತ್ತೊಳ್ಳೆ ಒಂತೆ ಮುಟ್ಟ ಹಿಂದೆ ದೆತ್ತೊಳ್ಳೆ ಆ ಚಿಕ್ಕ್ಯ